Amada, hello, first message. Thank you. Vanchen like korle. First message from Amada. Thank you. Welcome, welcome, welcome. Koda beji, red dina kora barpini. Koriye, thank you. Red dina kora barpini. Ene shorts baro tu upara mara nikolo. जी लाइक मानतो जी कमेंट पाडले आता लाइक करतो जी कमेंट कोडे मंदी लैव जन ಏರ್ಲ ಬರ್ಪುಜರತೆ ಪೊಕ್ಕಡೆ ಅಪೂರ್ವ ಬತ್ತು ನೆಡ್ಡೆ ಕೇನುವೆರು ಏರ್ಲ ಎಂಚೊಲ್ಲಾರು ದಾದ ಮಂತೊಂದುಲ್ಲಾರು ಬಂದು ದಿನಾ ಬತ್ತನ ಕೇನು ಜೇರು ಒಡೆ ಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತು ಅಂಚ ಲೈವ್ ಬರ್ರಿ ಯಾ ಮಂದಿಜಿ ಕೋಡೆ ಯಾನ್ ಲೈವ್ ಮಂದಿಜಿ ಪ್ರಮೋದ್ ಬಕ್ಕ ಪಂಡ ಮುರ್ಚಿ ಪಂಡದು ಮಂದರ ಕೂತು ಜಾನ್ ಅಂಚ ಇನಿ ಬತ್ತೆ ಏನ ಶೋಭಾ ಕೇಂಡಲ್ ದಾನಕ ಲೈವ್ ಬರ್ಪುಜಾರ ಅಂದು ಅಂಚ ಬಕ್ಕ ಇನಿ ಬರ್ಪೆ ಪಂಡೆ ಅಂಚ ಬಕ್ಕ ವನಸಂಡೆ ದಾದಿ ಸ್ಪೆಷಲ್ ಎನ್ನ ನೆಟ್ಟಾಪ್ ಇತ್ತದು ಯಾನು ತೂತಿನಲ್ಲ ಇಚ್ಚಿ ಈರು ಬೈದರ ಇಚ್ಚ ಪಂಡಿದ್ದು ಅಂಚ ಇನಿ ಎಡ್ಡೆ ನೆರ್ಕೊಂಡಿದ್ದು ಅಂಚ ಬೇಗ ಬರ್ತೀರಿ ಎಡ್ಡ ಹ್ಯಾಂಡ್ ಎನ್ನ ದಾದಿ ಗೊತ್ತು ತನ್ನಾತಿಗೆ ಲೈಟ್ ಒಂದು ಹಾಪಿನ ಕರ್ಮ ಬೆಚ್ಚಾಪಣ ಹಿಂಗವು ಅವು ಒಂದು ಹಾಪಿನಿ ಆಟೋಮೆಟಿಕ್ದ ಡಿಮ್ ಹಾಪಿನ ಲೈಟ್ ಅವು ಬೇಗ ಬರ್ತಾರೆ ಬೇಗ ಬರ್ತಾರೆ ದಾನೆ ಶೋಭ ಮಾತ ಬೈಜಲು ಹೋಗ್ಲೈತಿ ಇಚ್ಚಿ ಯಾವುದಾದೆ ಗೊತ್ತುಂಡೆ ನಮ್ಮ ಇಂಚಿನ ಬ್ರೈಟ್ನೆಸ್ ಇಂಚ ಮನ್ಪನಾಗ ನಮ್ಮ ಇಟ್ಟು ಬರ್ಬಿಡೋದು ಮಿತ್ತಡು ಬ್ರೈಟ್ನೆಸ್ ಲೈಟ್ ಹೌದಾದ ಗೊತ್ತಿರ ತನ್ನಾದಿಗೆ ಡೌನ್ ನೈಟ್ ಬುಕ್ಕ ಕೂಡ ಒಯ್ಕೊಂಡು ಮಿತ್ತೆ ಅನ್ನ ದಾದಿ ಇಂಚ ಏಲ ಇಜ್ಜಿರಕ್ಕ ದಾನಿ ಗೊತ್ತಿಜ್ಜಿ ಬರ್ಪೇರ್ ಲೇಟ್ ಆಪ್ನು ಯಾನ್ ಐಕತ್ತ ಅವನಿತ್ತೈತೆ 2 ದಿನ ಕೊರ ಬರ್ಪುನಿ ದಾಯ ಬಂಡ ಇತ್ತ ದಿನ ಬತ್ತನ ಸಸಾರ ಐಕ್ 2 ದಿನ ಕೊರ ಬತ್ತನ ಭಾರಿ ಖುಷಿ ಮಾತಕ್ಕೇನು ಹೇಳ್ದು ಓಲಿತ್ತಾರೆ ಮಾರ್ರೆ ಓಲಿತ್ತಾರೆ ಐಕ್ ಲೈಕ್ ಕೊರಿಯಾ ಅಂದು ಬತ್ತನ 2 ಲೈಕ್ ಥ್ಯಾಂಕ್ ಯು ಯಾನ್ AI ಪಾಡ್ದು ಒಂಜಿ ವಿಡಿಯೋ ಮಂದೆ ಯೂಟ್ಯೂಬ್ಡ್ AI ಉಂಡು ಎಂಗಲ ಖಾಲಿ ಒಂಜಿ ಫೋಟೋ ಪಾಡ್ನ ಯಾವು ಅವು ಎಂಚಿನ ಪೋಡು ಡ್ಯಾನ್ಸ್ ಪೂರ ಮನ್ಪುಂಡು ಕ್ಲಿಯರ ನಿಖಲು ಇದು ಮೆಡ್ಡ ವ್ಯೂಸ್ ಪೋಂದಿತ್ತು ವನಸ್ ಆಂಡಿ ಇಜ್ಜಿ ವನಸ್ ಆತಿಜಿ ವನಸ್ ಲೇಟ್ ಉಂಡು ಮನ್ಪುಜಿ ವನಸ್ ಮನ್ಪುಜಿ ಬೊಚ್ಚಿ ಪಂಡದು ಶೋಭ ಬತ್ತಿತ್ತಲ್ಲಿಯ ವಾಟ್ಸಪ್ ಕೇಂಡಲು ಅಕ್ಕ ಬರ್ಪುಜಿ ಬರ್ಪೆ ಬಂಡೆ ಅಲ್ಲ ಸುದ್ದಿಜ್ಜಿ ಇತ್ತೆ ಬೈದೊಳಿತನ ರೋಲಲು ನನ್ನ ಹತ್ರ ಒನಸ್ ಬಂತದ್ದು ಬಟಲ್ ಲೆಕ್ಕರ ಬೇಯಲ್ಲ ಬಟಲ್ ಲೆಕ್ಕರ ಬೇರ ಕೋಡೆ ತುಯ ಕೋಡೆ ಬೈಜ್ಜಿ ಅಂತ ಕೋಡೆ ಬೈಜ್ಜಿ ಬರುವಲ್ ಮಂಜುನಾಥ ಬತ್ತರು ಓ ಎನ್ನ ಅಕ್ಕ ದಾನಿಗೆ ಪನೋಡು ಈರು ಎಂಚೊಲ್ಲಾರು ಮಂಜುನಾಥ ಬತ್ತರು ಒಂಜಿ ಲೈಕ್ ಕೊರ್ಲೆ ಲೆಕ್ಕಡು ಯಾನು ಹುಷಾರು ಈರು ಎಂಚೊಲ್ಲಾರು ನಮ್ಮ JK ಅದೆಲ್ಲ ಫಸ್ಟ್ ಬರ್ಪೇರು ಇಜ್ಜಿ ಬರ್ಪುಜೇರು ಒಡೆಗ ಬಿಸಿ ಇಲ್ಲೇರ ಬೆತ್ತದಾದ ಮಂತೊಂದುಲ್ಲೇರ ಗೊತ್ತಿಜ್ಜಿ ಬೊಕ ಪುತ್ತೂರ್ದಾರ ಎಂಚೊಲ್ಲಾರು ವನಸಾಂಡೆ ದಾದ ಕಜ್ಜಿ ಪೂ ದಾಳು ಒಂದು ಸಬಸಿಗೆ ಪಾಡ್ದು ದಾಳು ಬೊಕ್ಕ ಲತ್ತಂಡೆ ಉಪ್ಪು ಕರಿ ತೆತ್ತಿಂಡು ತೆತ್ತಿ ಆಂಡ ತಂಗ್ಲ ಮದ್ಮೆ ಪೂರ ಮುಟ್ಟ ಬರೋದುಂಡು ಮದ್ವೆ ಮುಟ್ಟ ಬರೋದುಂಡು
ಎಲ್ಲ ಶನಿವಾರ ಕೊಪ್ಪ ಪೋಯರಂಡು ಅಪ್ಪಗ ಫುಲ್ ಏನು ಕಂಟಿನ್ಯೂ ವೀಡಿಯೋ ಫೋನಾಗ ಲೈವ್ ಬ್ಲಾಗ್ ಮನ್ಪೆ ಅಲ್ಪ ಕುಲ್ಲುದೊಂಜಿ ಬ್ಲಾಗ್ ಪಿರ ಬರ್ನಾಗ ಒಂಜಿ ಬ್ಲಾಗ್ ಮೂಜಿ ಬ್ಲಾಗ್ ಆಪುಂಡೆನ್ನ ಅವೇ ನಾನು ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಪಂಡದು ಮೂಜಿ ವೀಡಿಯೋ ಪಾಡ್ವೆ ಇನ್ನಿ ಒಂಜಿ ಪಾಡ್ನ 2 ದಿನ ಬುಡ್ದಾವ ಪಾಡು 2 ದಿನ ಒಂಜಿ ವಾರಡು ಮೂಜಿ ವೀಡಿಯೋ ಬರ್ಪುಂಡೆನ್ನ ದಾದ ಕಜಿ ನಿಗಲಾಂಡ ಮನಸ್ಸು ದಾದ ಕಜಿಪು ಮದುವೆ ದಿನ ಬತ್ತದತೆ ಅಂದ್ಯ ಮದುವೆ ದಿನ ಬತ್ತದು ಸಾರಿ ಪೂರ ಆತನು ಬೊಲ್ಲೆರ ಮಾತ ಕೊರ್ದಾತದು ನನ್ನ ಒಂಜಿ ಮೆಹಂದಿ ಗಾವಡು ಲೋಕ್ ಪಾಡ್ವೆ ಮದ್ಮೆ ದಾನಿದ ಪಾಡ್ವೆ ಅವನು ಮದ್ಮೆ ದಾನಿ ನಾನು 5 ತಾರೀಕು ಸ್ಟಾರ್ಟ್ ಮಾಡ್ಪೆ ಬ್ಲಾಗ್ ಇಲ್ಲಿ ಮೂಲೆ ಆತ ಬ್ಲಾಗ್ಗೋಸ್ಕರ ಎಲ್ಲ ಬೋದಾಕಲ್ಲ ಮಾತಿರ್ದು ಬರ್ಪೆ ಜಾಲಿ ಮಸ್ತ್ ಜನ ಉಪ್ಪೇರು ಮದ್ಮೆದ ದಿನ ಮುಟ್ಟ ಬನ್ನಾಗ ಇಲ್ಲಡು ಪೂರ ಉಪ್ಪೇರು ಖುಷಿ ಆಪುಂಡದ ಮದ್ಮೆ ಬನ್ನಾಗನಿ ಒಂಜಿ ಖುಷಿ ಮಾರ ಪಾಪ ಅಕಲ ಬಂಗಾಗ್ಲೇ ಗೊತ್ತು ಒಂಜಿ ಮದ್ಮೆ ದೆಪ್ಪುನಾಂಡ ಒಂಜಿ ಸುಲಭನ ಹತ್ತದ ಮದ್ಮೆ ದೆಪ್ಪುನಾಂಡ ಏತೊಂಜಿ ಕಷ್ಟ ಉಂಡು ಅವಳ ಪೊನ್ನನ ಮದಿಮೆ ಮಸ್ತ್ ಕಷ್ಟ ಉಂಡು ಬ್ಲಾಕ್ ಪಾಡ ಈ ಅಂತ ತೂಪ ಪದ್ಮರಾಜ್ ಪೋಯ್ನಾ ಪ್ರಮೋದ್ ರಾಜದ ಮಂಜುನಾಥ್ ಪೋಯರ ಮಾತ ಎಸ್ಕೇಪ ಕರೆಕ್ಟ್ ಅದು ಮಾನ ಮುಟ್ಟ ಟೆನ್ಷನ್ ಹೊನ್ನ ಮದುವೆ ತಾ उसका पता दे मुझे पता इसका मिलूंगा प्यार पता ಶೋಭಾ ಬಲ ಬಲ ಹಾಲು ವಾಟ್ಸಪ್ ಮೆಸೇಜ್ ಬಂತು ಕೋಡ ಬೇಜಾತ ಇನಿಕೇಂಡಾಲ್ ಅಕ್ಕ ಇನಿ ಲೈವ್ ಉಂಡತ ಅಂದ ಉಂಡು ಬಲ ಬಂತೆ ಓಡಿపోತಲ್ಲ ಶೋಭಾ ಎಲ್ಲಿದ್ದರೂ ಓಡಿ ಬಂದು ಸಭೆಗೆ ಸೇರ್ಬೇಕಾಗಿ ವಿನಂತಿಸುತ್ತೇನೆ. ಶೋಭಾ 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 ಇನ್ಸ್ಟಾಗ್ರಾಮ್ ಉಂಡು ಅವನಿತಂಡ ಕುಡ್ಲ ಬಿಬಸ್ ಇನ್ಸ್ಟಾಗ್ರಾಮ್ ಉಂಡು ಬಲ ತೂಲಾಗೆ ಇಂಚ ಮನ್ಪರ ಬಲ್ಲಿ ಶೋಭಾ ಯಾಂಬಕು ಬೀಜರ ಬೋಪಾಯನ್ ಅಂದು ದುಂಬುದಕ್ಕೂ ಮತ್ತೆ ಎಲ್ಲ ಬತ್ತಿಜ ಬೇಜಾರತ್ತ ಅನಿತಾ ಒಕ್ಕಡೆ ಒರ್ತಿಗೋಸ್ಕರ ಬರ್ತೀನಿ ಎಲ್ಲ ಬರ್ಬಿದೆ ಅಜ್ಜಿ ಇಜ್ಜಿ ಗುಜ್ಜಿ ಇಜ್ಜಿ ಪೂರಲ್ಲ ಇಜ್ಜಿ ಒಕ್ಕಡೆ ಮಾತ
ಏಪ ಬರುವಲ್ ಗಗನದ ಮಳೆಯ ದಿನ ಗುಡುಗಿನ ತನ ಮಳೆಯ ದಿನ ಬರ್ಪ ಜೋಕ್ ಓಡಿపోತಲ್ಲ ಗಂಟೆ ತನ್ಪನ್ 8:28 ಪೂರ್ಚಿ ಮೂರಂಡಲ ಕುದು ಸೀದ ಪೂಪುನಿ ವನಿತ ಬೊಕ್ಕ ಮಂತ್ ಪನೆಗೆ ಇಲ್ಲ ನಿಕ್ಕಲ ಉಂತು ಒತ್ತಿಗೆ ಬಚ್ಚು ಜಾಶ ದಾದ ಮಾರೆ ಏರ್ಲ ಇಜ್ಜಿರುಂದಾಂಡ ಒಕ್ಕಡೆ ಅಂತ ಉಜ್ಜ ಇಂಜಿ 4 ಜನ ಆಂಡಲಿತ್ತು ಇಪ್ಪೊಡು ಗೊತ್ತು ನಮ್ಮ ಅಂಚಿ ಪಾತೆರ ಅವು ಆಂಡ ಓಕೆ ಓ ಏರ್ಲ ಇಜ್ಜಿಂದಾಂಡ ದಾದ ಮನ್ಪುನ್ ಪನಿಗೆ ಏನ ವ್ಯೂಸ್ ಪೋಂದಿಜ್ಜಿ ಜಾಸ್ತಿ ದಾದಂದೆ ಗೊತ್ತಾವೊಂದಿಜ್ಜಿ ವನಿತ ವ್ಯೂಸ್ ಜಾಸ್ತಿ ಪೋಂದಿಜ್ಜಿ ನೆನ್ನ ಒಂಜಿ ಆ್ಯನ ರೀಲ್ 1K 2K 3K 5K ಮುಟ್ಟ ಪೋಂದಿಪ್ಪುಡು ಎಂಕ್ ಬೋರ್ ಹಾಕೊಂಡು ನಿಕ್ ಬೋರ್ ಆಗುದಿಲ್ಲ ಅಂದ್ಯ ಶೋಭಲ ಇಜ್ಜಲ್ ತೂಲಗೆ ಆರ್ ಫಸ್ಟ್ ಏನು ಒಂಚು ಯೂಟ್ಯೂಬ್ ಮಂತೊಂದು ಪುನಗ ಸಚಿನ್ ಅಜ್ಜಿ ಈ ಬೊಕ್ಕ ಮೊಲು ಶೋಭಾ ಅಚ್ಚು ಕವಿತಾ ಮದಿಮಾಲು ಬೊಕ್ಕ ಏರು ಈ ಸುಮಾರು ಜನ ಬರುವಂತೇರು ಅನಿತಾ ತೂಲೆಕ 2 ಜನ ಬರ್ತೇರು 3 4 ಲೈಕ್ ಹೊಡಿತೀನಿ ಏರ್ಲ ಕೊರ್ಪು ಸೇರಿ ಇಜಿನೊಂಜಿ 10 ಜನ ಅಂಡ ಬರ್ತದೆ ನಮ್ಮೊಟ್ಟಿಗೆ ಜೇಕೆ ಬರೋದಿತ್ತೆ ಜೇಕೆಲ್ಲ ಬರ್ಪು ಸೇರು ದಾದನ ಗೊತ್ತಿಚ್ಚು ಮಾರ ಅರೆಗೆ ದಾದ ಬಂದು ಕೊಡ್ತೇರ ಆ ಜನ ದಾಯ ಬರ್ಪುಜ ಬಕ್ಕ ಏಪಿ ಕನ್ನ ಚಾ ಬರೋದಿತ್ತು ಅವಳ ಇಚ್ಚಿ ಚಾನಲ್ಗೆ ದಾದ ಆತಂದೇ ಗೊತ್ತಿಜ್ಜನ ಚಾನಲ್ಗೆ ದೇವರ ಮಿತ್ತು ಬಾರವಾಡು ಮರಳು ತುಜಲೆನ್ನ ಎಲ್ಲರೂ ಬನ್ನಿ, ಬಂದು ಸಪೋರ್ಟ್ ಮಾಡಿ, ಮೆಸೇಜ್ ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ. ಭಲೆ ಭಲೆ ಮರ್ಮ ಬಂದು ಆಯ್ಲ ಬರಂತೆ ಆಯ್ಲೆ ಹೆಜ್ಜೆ ಮರ್ಮ ಹೆಜ್ಜೆ ಮರ್ಮ ಅಲ್ಲ ಹೆಜ್ಜೆ ಶೋಭದ ಇತ್ತು ಗಂಟೆ ಮರೆ ಕರಿಂಡು ಮುರಣಿಯೇ ಇಜ್ಜಿ ಮರ್ಮಾಲ ಇಜ್ಜಿ ಅಂದು ಮುರಣಿ ಮರ್ಮಾಲ ಇಜ್ಜಿ ಮರ್ಮಾಯರ ಇಜ್ಜಿ ಮಿತ್ತುಂಡು ಮಾ ಮಿತ್ತು ದಿಕ್ಕೆ ಕುಜಿ ಮಿತ್ತು ಮನ್ಪುಜತ ಬೊಕ್ಕನಾ ಹಾ ವನಸ್ ಮನ್ಪೋಲ ದಾದ ಮನ್ಪೋಲ ಅಂದು ಗೊತ್ತಿಜ್ಜಿ ನಿಮಿಷ
ಶಾದಿಮೋಹನ್ ಹಾಯ್, ಒಂದು ಲೈಕ್ ಕೊಡಿ ಆಯ್ತಾ. ಓಕೆ, ಡನ್. ಗಿಳಿ ಗಿಳಿ you are so beautiful ಅಲ್ವಾ. ಶೋಭಾ ಓ ಶೋಭಾ, ಶೋಭಾ ಓ ಶೋಭಾ, ಬಲ ಬಲ ಬೇಗ ಬಲ ಮುಲ್ ವನಿತಾಗ ಬೋರ ಒಂದೊಂದಿಗೆ. ಶೋಭಾ ಬೇಗ ಬಾ, ಎಲ್ಲಿದ್ದರು ಓಡಿ ಬಾ. ಕ್ಯಾನ್ಕುಲರ್ ಚಿರ್ಮಿಷರ ಅಂಡ ಪಾಡುವ. ಓಕೆನಾ, ಟೆನ್ಷನ್ ಇಜ್ಜದ, ಬೇಜಾರು ಇಜ್ಜದ. ಓಕೆ, ಕವರ್ ಫುಲ್ ಬ್ಯಾಟಿಗೆ ಎನ್ನ ನೆಕ್ ಪಾಡ್ರವ್ 10 ಜನ ಉಳ್ಳೇರು, 10 ಜನ ಉಳ್ಳೇರು. ಒಂಜೊಂಜಿ ಮೆಸೇಜ್ ಮಂತ್ ದಾದಾನ ಇಕ್ಕಡಿಗೆ ಸಮಸ್ಯೆ ಉಂಡ ಅಂದಕ್ಕೆ ಏನು ಒಲ್ಲೆದ ಏರಿಗ್ಲ ಸಮಸ್ಯೆ ಬಂದ ಓ ಸಮಸ್ಯೆ ಕಾತೀರ್ನಪ್ಪ ದಾದ ಮಂತಂದುಲ್ಲಾರು, ಎಂಚಿನ ಮಂತಂದುಲ್ಲಾರು ಉಂಡಾರ ಎನ್ನ ಚಾನಲ್ಗ್ಲ ಜಾಯ್ನ್ ಆಲೆ ಪಂಡದಕ್ಕೇನು. ಕುದಿನಡೆಗೆ ನಂಗೆ ಬೇಲೆ ಆವಡ ಹಾಸಿಗೆ ಕವರ್ ಜಿಟ್ಟು ಅಮ್ಮ ಇಂಚ ಒಳ್ಳೆಯದಕ್ಕ. ಅಮ್ಮ ಸೌಖ್ಯ ವನಿತಾ, చాలా ಪ್ರಾಬ್ಲಮ್ ಇಜ್ಜಿ ದೇವೇರ್ನ ದಯಟ್ చాలా ತೊಂದರೆ ಇಜ್ಜಿ, ಹುಷಾರು లేదు. ಅಂಚೆನೆ ಜನಕ್ಕೆಲ್ಲ ಸಪೋರ್ಟ್ಲ ಜನ ಪ್ರೇಮ ಅಂದೇರು ದೇವೇರ್ದ ಅತ ವನಿತಾ. ಅಲ್ಲ ಇರ್ಬತ್ತಿ ಸಾಯಿ ಮಾಮಿ ಅಲ್ಲ ಬಾ ದೇವರೇ ಅವಿ ಅವಿ ಬೋಡು ಅತ್ತಿ ಅಂದು ವನಿತಾ ಮರ್ಮೈ ಈಕೇನಂದಿತ್ತ ಓಲೇರಿ ಮರ್ಮೈ ಇಂದಲ್ಲ. ಓ ಮರ್ಮಯ ಓಲ್ಲ ಮಾರಾಯಿ ನಿನ್ನ ಸುದ್ದಿ ಇಜ್ಜಿ ಇವತ್ತ ಒಂಜಿ ಲೈಕ್ ಕೊರಿಯನ ಏರ್ಲೇನ್ವೇರ ಅಂದೆ ಅನ್ ಕೊಲ್ಲೋನಾಗ ಮಲ್ಲ ಟೈಲರ್ ಮಾರ್ರೆ ಬಾರಿ ಮಲ್ಲ ವಸ್ತು ಕೊಲ್ಲೊಂದುಲ್ಲೇರೆ ನೆಟೆ ಪಂಡದು ಕರ್ಮ. ಒಂಜಿ ಆಚೆಗೆ ಕವರ್ ಬೋರ್ಡ್ ಇತ್ತಿನ ಅವೇನು ಪೊಲ್ಲು ನಮ್ಮೊಂದು ಸೀರೆ ಕೊಡ್ತೇನೆ ಅಪ್ಪ ಕೊಡ್ತೇನೆ ಗೊತ್ತುಂಡ ಬುರ್ಚಿ ಪಂಡದು ಯಾಂದಾದ ಮಂತ ಅಂಚೆ ತಿರಿ ಇತ್ತೆ ಬೋರ ಒಂದುಂಡ ಐಕ್ ಪೊಲ್ಲು ಇಲ್ಲ ಮುದಜ್ಜಿ ಅಂತ ಸತ್ಯ ಅಂದೆ ದಕ್ಕು ಏನು ಮಾತ್ರ ಹಿಂಗದು ಬುರ್ಚಿ ಸಾವು. ಆ ಮಾಮಿ
ಅವು ತಿರ್ಗುಲ್ನೆಜ್ಜಿ ಕರ್ಮಲೆಜ್ಜಿ ಆಯ್ತಾ ಏತ್ ಬಂಗ ಆಪುಂಡು ಇಂಕ್ ಶ್ಯಾ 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 ಬಾ ಚೊಜ್ಜಿದ ಬೊಟ್ಟದ ಚೊಜ್ಜಿಲದ ಇಶನ್ ತೋಜುಂಡಾ ತೋಬ ದಾನೆ ಬಿಸಿಯಾ ಹಾಲೆ ಅದೆಲ್ಲ ಬಿಸಿ ಅಂತ ಹಾಲೆ ಅದೆಲ್ಲ ಬಿಸಿ ಹಾಲು ಬಿಸಿ ಹಾಲಿಜ್ಜ ಅಂಚೆನೆ ಡೋಂಗಿ ಹಾಲು ಬರ್ಪೆ ಮನ್ಪುನ್ ಬಕ ಬರ್ಪನೆ ಹೆಜ್ಜಿ ನಮಸ್ಕಾರ ಅಜ್ಜಿ ಕುಡು ನಿನ್ನ ಅಜ್ಜಿ ಕುಡು ದೊಡ್ಡಗೆ ನಾಳೆ ಪೊಲ್ಲೆರುಂಡಾ ನಂಗೆ ಮಾತ ಕಂತುಕೋರ ಅವ ഞാൻ ಪುಲ್ವೆ ಅವ ಸಜ್ಜು ನಿನ್ನ ಅಂಗಿ ಬೊಕ್ಕ ಬಾ ಅಂಗಿ ಮಾತ ಡ್ರೆಸ್ ಉಂಟು ಪೊಲ್ಲರ ಏನು ಟೈಲರಿಯಾ ಸದ್ಯ ರೀಸೆಂಟ್ ಅದು ಕಲ್ತೀನಿ ಸಂಚು ಅಂಗಿ ಬೊಲ್ಲಾರ ಅರಡ ಬರು ದೀಪ ಹೆಂಗ ಸುಂಟು ನಾಯ್ದ ಮಗ ಚಟ್ಟಿ ಹೊಟ್ಟೆಗೆ ಏನ ದೀದಿಂದ ಎಲಿಗತ್ತದ ಮುಟ ಎಲಿಗತ್ತದ ಮುಟ ದೀದಿಂದ ಯಾತ್ಲ ದಿಕ್ಕದು ಆಯ್ತು ತೂಲ ಮನಿತ ಪನ್ಪಿನಿ ಚಟ್ಟಿ ಹೊಟ್ಟೆಗೆ ಏನ ಬಡದಿಲ್ಲಲ್ಲ ಅಲ್ಡಪನ್ ಅವು ದಾಯ ಎಲಿಗತ್ತಾರ ದೀಪಿನಿ ದಾಯಿಗೆ ಎಲಿಗತ್ತಾರ ದಾಯ ದೀಪಿನಿ ನೆಟ್ಟು ಸುಂದರ ಅಜ್ಜಿ ಬೊಡೆದಿಜ್ಜಲ್ಲತ ನಾಡ್ದು ಕೊಡ್ಲೆ ಬೊಕ ಬೊಡೆದ್ ಬೇಗ ಆವಡು ಮದಿಮೆ ಏರಿಂಗ್ ಕಾಪು ಅವೇ ಈರು ಮಲ್ಪುಜಿ ಬಣ್ಣ ಯಾಮನ್ಪುಜಿ ಆಪುಂಡಾಲ ನಿನ್ನ ಇಷ್ಟ ಯಾಮಂತ ಗೊರ್ಪುಜಿ ನೀ ಕಾವುಡಾ ಮನ್ಪು ಕೋಡೆ ರಾತ್ರಿ ಎಲ್ಲಿ ದಿನ ಅಂಡ ಅರ್ಧದ್ದೆ ಎಲಿಲ ಕತ್ತೇರು ಎಕ್ಕಲೆಲ್ಲ ತಿನ್ಕೊಂಡು ಎಲಿ ಕತ್ತೇರು ನಂಚಿನದ ಓಲ್ದೆತ್ತಿದ್ದಿತ್ತ ನೂಲು ಪೊಲ್ಲ ಒಂದಿಲ್ಲ ವಾರ ನೂಲು ತುಲ್ಲು ನೂಲು ಸುಂದೊಂದಿಲ್ಲ 4 ಲೈಕ್ ಡನ್ ಈ ಪಾಸ ಪಕ್ಕಡೆ ಇಜ್ರಲ್ಲ ಎಕ್ಕಡ నుంచి ಬಾತ್ ಕಾತಂದುಲ್ಲೆ ಒಂಜಿ ನರಮನಿಜ್ಜಿ ಪಾಪ ವನಿತ ಉಂತು ಲೆಕ್ಕ ಪೋಡ್ಚಿ ಈರ್ ಪೋಪಾರ್ ಬೋರಾಂಡ ಬಂದು ಪನ್ಪೋಡು ಪಾಪ ಅದ ವನಿತ ಶೋಭಾ ಈರು ಒಂಚಿ ಪೊನ್ನು ನಾಡ್ಡೆ ಇರ್ನ ಫೋಟೋ ದೀದು ದಿನೋಲ ದೀಪೆ ದಾದಯ ಕೆರ್ಪಿನಿ ಇದು ಬೇಗ ತಾಸೆ ಬೊಟ್ಟು ಒಂದುಲ್ಲರ
ಸಚ್ಚು ನಲಿಪೆ ಬಂಡೆಗೆ ಅಂತ ಆಸೆ ಪಟ್ಟು ಒನ ಸಾಂಡ್ ಅದು ಬರ್ತೀನಾ ಅಂಚ ಶೋಭ ಒನ ಅದು ಬರ್ತಿಂಗೆ ತಾಸೆ ಬರ್ತೀನಿ ಹತ್ತಿಯ ನೂಲು ನಿಗೆಲ್ಲ ಪಾತೇರು ಸಚ್ಚು ದಾದ ಪಂಡಿ ಗೊತ್ತುಂಡ ಶೋಭಾ ಯಾನ್ ಪಂಡ ನಿನ್ನ ಅಂಗಿ ಪೊಲ್ಲರೆ ಗುಂಡ ಯಾನ್ ಪೊಲ್ಲು ಪಂಡ ದಾದ ಪಂಡಿ ಗೊತ್ತುಂಡ ఆయన ಹೊಟ್ಟೆಗೆ ಪುಲ್ಲದ ಗುರುಡಿಗೆ ಶೋಭಕ್ಕನ ಕುಲವತ್ತದು ಸಪೋರ್ಟ್ ಆವಡು ಅವು ಸಪೋರ್ಟ್ ಆಗ್ತಕ್ಕ ದಾದೆಯ ಶೋಭಾ ಸಪೋರ್ಟಾ ಅಂದು ತತ್ತು ಶಾರ್ಟ್ ಕಟ್ಟಡ್ ಪಾಡಿ ಈ ದಾದ ಮಲ್ಪುರಿ ಮಗ ನರಕ ಅಂದೇ ಅಜ್ಜಿ ನೂಲು ಸುಂದು ನೂಲು ಆಂದವೇ ನಿಗಲು ಉಲ್ಟ ಪಂಪರ ಬಲ್ಲಿಯೇ ನಾನು ಸಪೋರ್ಟ್ ಸಪೋರ್ಟು ನೋಡು ಅಂದ ಈ ಮನ್ಪು ಬರೆದು ಅಜ್ಜಿ ಓ ಪರಬು ಕಾಲೆ ಕರ್ತ ತುಕ ದೇ ಪರಬು ಯಾನು ನೂಲ್ ಸುಂದೊಂದಿಲ್ಲ ಓ ಪರಬು ಇಲ್ಲನಾ ಶಾರ್ಟ್ ಕಟ್ ಅತ್ತಿ ಅವು ಬಕ ಅಪ್ಪ ಯಾನು ನೂಲ್ ಒಪ್ಪೋಣ್ ಅಜ್ಜಿ ಆ ನೂಲ್ ಸುಂದೊಂದಿಲ್ಲವೇ ತಪ್ಪೆನ್ನೊರ್ಚಿ ಇಂಚಿ ಕರ್ಮ ಎನ್ಸ ಎತ್ತುಕೊಟ್ಟು ಬೆಚ್ಚಾಪಣೆ ಇಂಕ್ ಜೇಕೆ ಇರ್ರ ಕೋಪ ಆಜು ಲೈಕ್ ಎನ್ನ ಕೋಪ ಚೆಂಡೆದ ದೊಡ್ಡ ನಾವೆಂಚ ಅವೆಂಚೂರು ಮಿತ್ ಪತ್ತು ದಿನ ಬೀತೇನೆ ತೋಜುಂಡು ದೇವರ ನೋಕರು ಎಂದ್ರು ಸ್ವಾಮಿ ಅಪ್ಪ ದಾದೆ ಜೇಕೆ ಶೋಭಾ ದಾದ ಸ್ಪೆಷಲ್ ವೆಜ್ ಜೇಕೆ ಸ್ವಾಮಿ ಬಾಡ್ದಾರಾ ಜೇಕೆ ಸ್ವಾಮಿ ಬಾರ್ದಾರ ಪಲ್ಲೆ ಫಸ್ಟ್ ಡೇ ನಂಚಲೆಪ್ಪರ ಆಪು ಜೈಕ್ ಮೀನಿಜ್ಜ ಬುಡಿಯಲ್ಲ ಅಲ್ಲಿ ಮೀನು ತಿಂದ್ಬಿರ ಶೋಭ ಮೀನು ತಿಂದ್ಬಿರ ಬುಡಿಯಲ್ಲಿಗೆ ವನಿತಾ ಸಚ್ಚು ಎಂಚ ಉಲ್ಲರು ಜೋಕುಲೆ ಶೋಭಕ್ಕದಾರಿಗೆ ಸ್ವಾಮಿಯೇ ಶರಣಮಯ್ಯಪ್ಪ ಜೈಕೆ ಸ್ವಾಮಿ ಪಾರ್ದಾರೆ ಪಲ್ನೆದೆ ಜೇಕೆ ಇರು ಸ್ವಾಮಿ ಪಾರ್ದಾರ ಯಾರು ಪಾನ್ ಪೂಜೆರು ಸ್ವಾಮಿ ಪಾರ್ದಾರಕ್ಕೆ ಇನ್ನೊಂದಿಲ್ಲ ಯಾರು ಪಾನ್ ಒಂದು ಇಜ್ಜೇರು ಜೇಕೆ ಪಲ್ಲೆ ಸ್ವಾಮಿ ಪಲ್ಲೆ ಎಡ್ಡೆ ಉಳ್ಳ ಸಾರುಲ್ಲ ಎಂಕ್ ಅರಿವೆ ಸೊಪ್ಪು ಅಲ್ಲಿಗೆ ಅರಿವೆ ಸೊಪ್ಪುಗೆ ಅಂದ ಕೆಬಿತ್ತ ಉಂಡು ಕೆಬಿತ್ತ ಮೂಲುಂಡಲ್ಲ ಕೆಬಿತ್ತು ಹೌದಾದ ನೂಲು ಮಿಷನ್ದ ನೂತುತ್ತು ಹಿಂಗೆ ಬೋರ ಒಂದಿತ್ತನಾ ಅದಕ್ಕೆ ಕೋಡೆ ಕಾರಿಂಜ ಪೋದಿತ್ತೆ ಅಂದ ದಾದಿತ್ತು ಸ್ವಲ್ಪ ಅವು ಎಡ್ಡೆ
ಯಾನು ತಾಸೆ ಬೊಟ್ಟುಡಿ ಪಂದು ಎನ್ನಿನಿ ಎನ್ನುವ ದಾನೆ ಎನ್ನಂದೆ ತಾಸೆ ಗುಡ್ ನೈಟ್ ಟೇಕ್ ಕೇರ್ ಆ ಏರಿ ಯಕ್ಷಿತ ಕುಲಲ್ಲಿ ಬರ್ತೀನಿ చెప్పుని ಮುಗಿಂಡ ಅನ್ನ ಬೇಲೆ ಎಂಕುಲು ಕಾರಿಂಜ ಬೈಜ ಹಾಂ ಬೈಜ ಅಕ್ಕ ಮುರಣಿ ಲಕ್ಷದೀಪ ಪೋದಿತ್ತೆ ಫುಲ್ಲು ಟ್ರೈಡ್ ಆದಿತ್ತೆ ಅಂದ್ರೆ ಇಬ್ಬನಿ ಪಂಡಿತ ತಂಡ ಲಕ್ಷದೀಪದು ಬೈದೆ ಪಂಡದು ಪಂಡಿತದ ಐನಿ ಒಂಜಿ ಮೆಹಂದಿ ಫಂಕ್ಷನ್ ಇತ್ತು ಅಂಚ ಮೆಹಂದಿ ಫಂಕ್ಷನ್ಗೆ ಪೋತೆ ಮೆಹಂದಿ ಫಂಕ್ಷನ್ ಪೋತೆ ಇತ್ತೆ ಅಜ್ಜಿ ಬರ್ಪುನು ಅಜ್ಜಿಲ ಬರ್ಪೇರು ಅಜ್ಜಿಯೆಲ್ಲ ಬರ್ಪೇರು ಶೋಭಾ ಅಜ್ಜಿಲ ಅಜ್ಜರಿತ್ತ ಬರ್ಪೇರು ಬೋರ್ ಆಪುನು ಕಣ್ಣು ಗುರುವೈಜಿನ ಹಾಸಿಗೆದ ಕವರ್ ಪಲ್ಲೆ ದಾದಾ ಇದೀಗ ದಾದ ಸ್ಪೆಷಲ್ ಇನ್ನ ವ್ಲಾಗ್ ಇಜ್ಜಿ ಓಲ್ಡ್ ವ್ಲಾಗ್ ತೂಪಿನಿ ಕುಕ್ಕುದ ರೆಸಿಪಿ ಕುಕ್ಕುದ ಉಂಡರಪ್ಪೆ ಕುಕ್ಕುದ ಡುಂಡಪ್ಪೆ ಯಾನು ವ್ಲಾಗ್ ಎಲ್ಲ ಶನಿವಾರ ಸ್ಟಾರ್ಟ್ ಮಲ್ಪೆ ಮುರನಿ ಪಜ್ಜು ಮೂಂಕು ಮುಟ್ಟ ಪತ್ತೆ ಇರೆ ಗೊತ್ತುಂಡ ವರ ಕುಲ್ಯ ಇಜ್ಜಿ ಮಲ್ಲಿಗೆ ಪುರತಮ್ಮ ಈರು ಕೊಲ್ವರ ವಿಷನುಂಡು ದಾಲ ಕಳ್ಳಿ ಕೊಲ್ಲುಜಿ ಫಸ್ಟ್ ಪೋಂದಿತ್ತೇನು ಟೈಲರ್ಗೆ ಅಲ್ತಕ್ಕೆ ಏನು ಪೋಪಿನ ಬುಡಿಯೆ ಯಾನು ಓಡೆ ಮುಟ್ಟ ಪಲ್ಯ ಗೊತ್ತನೆ ನಮ್ಮ ಬ್ಲೌಸ್ ಮುಟ್ಟ ಪೋದಿತ್ತೆ ಬಕಾಲಕ್ಕ ಬುಡಿಯೆ ಏರೆಗಾವ್ ಕಿರಿಕಿರಿ ಸಚಿನನ್ನ ದಾನೆಗೆ ಕೋಡೆ ಜನ ಕಮ್ಮಿ ಅಲ್ಪ ಅಂದಿಗೆ ಜನ ಕಮ್ಮಿಗೆ ಕೋಡೆ ಜನ ಕಮ್ಮಿ ಯಾನ್ ಕೊಲ್ಲುನಕ್ಕೆ ಮಿಷನ್ ಉಂಟು ಗೊತ್ತಂಡೆ ಕಾಲಲ್ಲಿ ಸ್ಟಿಚ್ ಬಾಡ್ರೆ ಪೋತೆ ಕಲ್ಪನೆ ಪೋತೆ ಅಂಡ ಬ್ಲೌಸ್ ಮಾತ ಪೊಲ್ಲೊಂದಿತ್ತೆ ಇತ್ತೆ ಪೊಲ್ಲುಜಿ ಮದತ್ ಪೋತು ಕಟ್ ಮಂತಿನ ಪೊಲ್ಲು ಏನದ ಅದನ್ನು ಗೊತ್ತಿಜಿ ನಾನು ಯೂಟ್ಯೂಬ್ ಸರ್ಚ್ ಮನ್ಪುನು ಅಂಚ ಎನ್ನ ಮೋಕೆದ ದೇವಿ ಅಯ್ಯಪ್ಪ ಸ್ವಾಮಿ ಅಂಚ ಓ ಅಂದತ್ತೆ ಇತ್ತೆ ಶಬರಿಮಲೆ ಮಾಲೆ ಪಾಡ್ನ ಟೈಮ್ ಅದು ಇಂಕ್ ಬೇಕಾರುಂಡು ಮಾರ್ರೆ ಎಡ್ಡೆಗೆ ಶೋಭಕ್ಕ ಗುಡ್ ಲೈವ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಜೇಕೆ ಸೂಪರ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಸೂಪರ್ ಪ್ರವೀಣ್ ಸನಿಲ್ ಹಲೋ ಹಲೋ ಏರ್ ಬಾತೇನು ಹಲೋ ಏನು ಜಾ సౌండ్ కొంచి మధ్య ಬಂದಾಂಡು ಬೋಡಾಂಡು ಓ ಸೌಂಡುಗು ಪಲ್ಲೆ ಈರ್ ಪನ್ನೋಡು ಯಾನ್ಕೆ ನೋಡಿತ್ತೆ ಯಾನ್ ಪನ್ಪುನತ್ತೆ ದಿಗುಲ್ ಪಲ್ಲೆ ಈರ್ ದಾದ ಪನ್ ಪರ್ಬನ್ನೆ ಪಲ್ಲೆ ಒನ್ನಸಾಂಡೆ ಪೊಲ್ಲೆರಿತ್ತಿನ ಕೊರ್ಲೇವಾ ರಾಕೆ ಉಂಡ ಪೂರ ಪೊಲ್ಲೆರಿತ್ತೆ ಎಣ್ಣೆ ಕೊರ್ಲೆ ಕಾಂಟ್ಯಾಕ್ಟ್ ಕೊರ್ಪೆ ಕಾಲ್ ಮಂತ್ಲೆ ಒಳ್ಳೆದು ಕೊರ್ಪೆ ಕೊನೋಡು ಒಲ್ಲಿ ಬಕ್ಕ ಅಂಚಾನ್ ಇಂಚಾನ್ ಪಂಡ್ರೆಜ್ಜಿ ಅನ್ ಫಸ್ಟೇ ಬನ್ಪುನು ಯಾನ್ ಎಂಚ ಪುಲ್ಲವೆನ್ ಪಾಡ್ನಾನು ಸಚ್ಚು ಮಾಲುಂಡು ಏರ್ ಬನ್ನಿಜ್ಜಿಂದು ಮನಸ್ಸು ಮಲ್ತಾರಾ ಯಾನ ಮಲ್ತಿಜ್ಜಿ ಯಾ ಮನ್ಪುಜಿ ಯಾನ ಬೆಚ್ಚಡೆ ಮನ್ಪುಜಿ ಇಂಕ ಬೊರ್ಚಿ ವನಸಲ ಬೊರ್ಚಿ ದಾಲ ಬೊರ್ಚಿ ಇಂಕ ಯಾ ಉಣ್ಪುನ ಬುಡಿಯ ಸಬ್ರಾಕ ಬಂಡದು ಕಾಸು ಫ್ರೀ ತಬ್ಬ ಕಾಸಿಜ್ಜಿ ಪೂರ ಫ್ರೀ ಏರ್ಲ ಬರಲಿ ಬಿಂದಾಸ್ ಯಾನ್ ಪೊಲ್ಲದು ಕೊರ್ಪೆ ನಿಕುಲ್ ಪಾಡೋಡು ಅರ್ಥ ಸಚ್ಚು
ಲಿಂಗಪ್ಪನ ಬೇಜಾರ ಲಿಂಗಪ್ಪನ ಚೇರ್ ಮಲ್ಲಿಜ್ಜಿ ದಾದ ಮಲ್ಲಿಜ್ಜಿ ಯಕ್ಷಿತ್ ದಾದ ಕಜಿಪು ಹ್ಯಾಪಿ ಲೈಫ್ ಯಕ್ಷಿತ್ ದಾದ ಕಜಿಪು ಇಲ್ಲಿ ವಿಜಯ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಟೈಲರ್ಗೆ ಮಾರ ಯಾನೊಂದು ಟೈಲರ್ ಯಾರ ಸಚ್ಚು ದಾದ ಪೊಲ್ಲರೆಡ್ಡು ಒಂಜನ ಮುರಿದು ಮಾತ್ರ ಕೋರು ಜನ ಮುಂಗೂಸು ದತ್ತು ಮಾಡುವ ನಿನ್ನ ಪೊಲ್ಲು ನೆಜ್ಜಾನು ಪರಿದೆ ಪಾವಾಡು ಪೂರ ಲಂಚನೆ ಪರಿದು ಚಿಪ್ಪುರು ಚೂರು ಬಂದದಿ ಓಡೋ ಒಂದು ಸ್ವಲ್ಪ ರುಚಿಯ ಇಜ್ಜಿ ಬುರ್ಚಪ್ಪ ಇಂಕ ವನಸೆ ಬುರ್ಚಿ ಹೋರಾತೈತೆ ಸಪ್ರಾಕ ಬಂಡದು ಯಾನ್ ಸಚ್ಚಲು ಅಂತ ಆಲ ಬೆದ ಮೀನು ಪಾತ್ರ ಮುಂಗೂಸು ದತ್ತು ಮಾಡುವ ಸಚ್ಚು ಕೂಡ ಕವಿ ಬರ್ತಿತ್ತಲ್ಲ ಮದ್ಮೆಗ್ಲೆಪ್ಪರ ಒಪ್ಪಡಗೋರು ಏರ್ ಬನ್ನಿ ದಾದಂದು ಯಾನ್ ತೋರತೀನಿ ಅಂದ ಹಿಂಗೆ ಗೊತ್ತಾಪುಂಡು ಸನಿಲ್ ಎಂಕ್ ಯಾನೇ ತೂನ ಗೊತ್ತಾಪು ನಿಂಗೆಲ್ಲ ಮದುವೆಗೆ ಸ್ಲಿಮ್ ಅದು ಶೋಕ ಹೊಡ್ಸ ಸೀರೆ ತುತ್ತನಾಗ ಅಲ್ಪ ಡ್ಯಾನ್ಸ್ ಮಾಡ್ತಾರಂಡು ಏ ಸಚ್ಚು ಅಲ್ಲಿ ಕೇಳಿತ್ತಲ್ಲ ನಾನು ಏಪ ಮದಿಮೆ ಡಿಸೆಂಬರ್ 10 ಡಿಸೆಂಬರ್ ಹೆಣ್ಮಗು ಮೆಹಂದಿ 7 ಕತೆ ಸತ್ಯನಾರಾಯಣ ಪೂಜೆ ಉಂಡು ಪಕ್ಕ 7 ತಾನೇ ಬೈಯಾಡು ಹಲ್ದಿ ಶಾಸ್ತ್ರ ಅರಸಿನ ಬಕ್ಕ ದಾದ 8 ತಾರೀಕು ಮೆಹಂದಿ 9 ತಾರೀಕು ಕಾಲೇಜಿ 10 ತಾರೀಕು ಮದಿಮೆ ಓಕೆ ಥ್ಯಾಂಕ್ ಯು ಅವು ಅಲ್ಪ ತಾಸೆಗೆ ಬಿಟ್ಟುನ ಕೇನು ಅವು ಮೂಲೆ ಎಂಕಲ್ಲ ಅಲ್ಪ ಸೊ ಸಪ್ರಾಯರೆ ಕಿಪ್ಪಿ ಕೀರ್ತಿದ ಟಿಪ್ಸ್ ಕೇಳನೆ ಮಾಲ್ ಎಂಕಲು ಕೊಡ್ತೀನಿ ಐತುಂದು ಬೇತ ಪಾಟ ದೀಪ ನಿಕ್ಕ ಅವ ಈ ಟೆನ್ಷನ್ ಮನ್ಕೊಡ್ಚಿ ನಿಕ್ಕ ಬೇತೇನೆ ಉಂಡು ಅವ ಬೇತೇನೆ ಕೊಡ್ಕ ಟೆನ್ಷನ್ ಅನ್ಕೊಡ್ಚಿ ಇಂದ ಪಾತೆರ ಹುಳು ಅಲ್ಟ ಪುಲ್ಟ ಪಲ್ಟ ಅಂಡಿ ಅನ್ಕೊಳ್ಳೋದು ಎಂಚಿನಲ್ಲ ಅವ ಕೊಲ್ಲು ನೀನು ಕೊಲ್ಲು ಉಲ್ಟಲಾವಾಡು ದಾಲಾವಾಡು ಕೊಲ್ಲು ನೀನು ಏರ್ನ ಪಾತೆರ್ಲಗೇನು ಜೀವ ತಾಸೆ ಕೊಟ್ಟರು ಗೀರ್ ಬಂದು ತಾಸೆ ಕೊಟ್ಟರು ಒಂದು ಅವು ಎಲ್ಲಂಜಿ ದಾನೆ ಪಾಡಂದೆ ಸಚ್ಚುಕು ಬಡ್ಡಿ ಮಲ್ಲ ಅಂಗಿ ಪೊಲ್ಲದು ಕೊರ್ತೆ ಬಕ್ಕ ಒಂಜಿ ಪ್ಯಾಂಟ್ ಮತ್ತೆ ಪೊಲ್ಲದು ಕೊರ್ತೆ ಆಯ್ ಸರಿ ಆತನ ಬಂತೆ ಇಲ್ಲ ಕೋರು ಬೋಡ ಎಂಚಿ ಟೈಲರ್ ಬರ್ರೆ ಬಾಯಿಡ್ ಆಗಿದ್ದೆಪ್ಪು ನೂಲು ಸಚ್ಚುಕು ಬರನಿ ಪೊಲ್ಲದು ಕೊರ್ತೆ ಸರಿ ಆಪುನ ಸಚ್ಚು ಅಂಗಿ ಬ್ರ ಸೋಬೊಯ್ನ ಸಚ್ಚು ಅಂಗಿ ಬರ ಸರಿ ಆಪುಂಡ ಶರ್ಟ್ ಬಕ್ಕ ಪ್ಯಾಂಟ್ ಪಕ್ಕದಾದ ಪೊಲ್ಲದು ಕೊರ್ತೆ ಪೂರ ಕೊರ್ತೆ ಆತ ಸರಿ ಆಪುಂಡ ನಿಕ್ ಕರೆಕ್ಟ್ ಉಂಡಾತ ಎಂಚ ಪೊಲ್ಲದು ಪಾಡೋಲಿ ಆತ ఒక్క వన్నస్ మనిపించు బిల్కుల్ మనిపించాలి ఇంక బోర్డర్లో పెడతాయి పనసు పొడిచి రవక ಟೆಂಟ್ ನಿಕ್ಕೆ ಬರೋಣ ಶರ್ಟ್ ಕೊಲ್ಲ ಗೊತ್ತು ಜನ ಈ ಅಂಚದ ಪನ್ಪುನಿ ಸಾಮೇನು ತಟ್ಟು ಬಂದಿಕ್ಕೆ ಅನ್ ಕೊಡ್ತಾನೆ ಇಜ್ಜ ತೂಲೆಗೆ ನೂಲ್ಪೋಂಡು ಆ ಇಜ್ಜಿ ಉಂಡು ಐನು ಮುರನಿ ಕಾರು ವಚ್ಚಾರ ಪಾರ್ದೆ ಹೌದಾನಿ ಮಾರ್ರೆ ಗೊಂಡೆ ಎಲ್ಲ ದೀಪುಜಿಯ ಸಚ್ಚ ದೀಪೆ ಗೊಂಡೆ ದೀಪುಜ ಯಾನ್ ಫುಲ್ ಬಿಜಿ ಫುಲ್ಲು ನೆಟ್ ಸಚ್ಚ ದೀಪ
ಯಾನ ಬಡ್ಸಿದ್ದೆ ಸಪ್ರ ಒಟ್ಟು ಬಂಡದು ಉನ್ ಪೂಜೆ ಬನ್ಪುನಿ ಯಾನ್ ಸನಿಲ್ கொண்டதி பயிற்சி அக்கா சாப்பிட்டீங்களா? இல்லை சாப்பிட்டில்ல. நோ வேண்டாம் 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 வேண்டாம். எனக்கு ஸ்லிம் ஸ்லிம் ஆகணும். ஸ்லிம் ஸ்லிம் ஆகணும். சரியா தமிழ் பார்த்தேன்னா கொண்டராஜு தாவரடு தாவரது இருக்குதியோடா பட் தமிழ் தமிழ் சாப்பிட்டீங்களா கேங்கரு? இல்லை சாப்பிடல. ఒళ్ళు రెండు బిజీలే శోభలు ఎజ్జారు వనితలు ఎజ్జారు మొక్కలు పూర పరారి చచ్చనికి రాకి ఒళ్ళు కొరడా ఈరి డైలీ లింబೆ ಶರ್ಬತ್ ಪರ್ಲಿ ಯಾನ್ ಏತು ಪರ್ಪೆ ಗೊತ್ತಿಲ್ಲ ಕಿಶೋರಿಯಾನು பசி அக்கா. இல்லை இல்லை பசி இல்லை. எனக்கு ஸ்லிம் ஆகணும். ஸ்லிம் ஸ்லிம் ஆகணும். பசிக்கிறது பசிக்குது பசிக்குது என்று தாதா தின்புன்னு மாறுற பசிக்குது. முட்டை முட்டை பாயில் பாயில் முட்டை தின்னான் சாப்பிடுவேன். பாயில் முட்டை சாப்பிடுவேன். இல்லை மாறுற மெல்ல மெல்ல பசிக்கிறோம் பசிக்கிறோ தோடா மெல்ல மெல்ல நின்ன மண்டை அம்பி தின்படா நின்னோ கேண்டா நிஜதா யாராச்சு நினைச்சு படவான் ದಾಲ ಬೊಜ್ಜು ಸಪುರವಡ ಒಂಜು ವಾರ ಒನಸ್ಬಿಟ್ಪೆ ಆ ಸದ್ರೆ ಪೋ ಸೇರು ಜೊತೆ ಲೈಕ್ ಕೊರ್ಲೆ ಸ್ಲಿಮ್ ಆಗಿ ಸಪೂರ ಎಸ್ ಎಸ್ ಹೌದು ಸಪುರ ಸಪುರ ಪಣ್ಣಾನು ಸಪುರ ಪಣ್ಣಾನು ಸಪುರ ಹೌದು ಸಚ್ಚು ಪಾತೆರ್ ಮಾರ್ರೆ ಒಂಚೂರು ಪಂದಕೂರು ಮಾರ್ರೆ ಇಂಕ್ 8 like. Thank you Murthy's. Oppo Sista Janata Tamil అయితే పోతుంది. தமிழ் பார்த்துருவேன். மூர்த்தி எனக்கு தமிழ் படிக்கணும் படிக்கணும் ಹಿಂಗೆ ಕಲ್ಪಡು ಮಾರ್ರೆ ಈರುಸುರತ್ ಕಚ್ಚೂರು ಬಲಿಪ್ಲೆ ಯಾನಿ ಬಲ್ತ ಪೋತೆ ಓಡೆ ಮಾತ ಪೋಯ ಗೊತ್ತು ನೀನು ಯಾನ್ ಎಂಕಲ್ ಊರಿಗೆ போயிட்டே ஜாலியான ಎಂಕಲ್ ಅಲ್ಪ ಅಕ್ಕ ಶರ್ಟ್ ಅಕ್ಕ ಅಮ್ಮ ಅಕ್ಕ ಶರ್ಟ್ ತಪ್ಪಿಯಾ ದಾದಗ ತಪ್ಪಿಯಾ ಕುಲ್ಲು ಸಚ್ಚು ಬೊಕ್ಕಡೆ ಅಲ್ಪ ಊರು ಸುರತ್ಕಲ್ ಎಂಕ್ ತಮಿಳು ಪಡಿಕೆ ಸ್ಟಿಚ್ಚಿಂಗಾ ಎಸ್ ಸ್ಟಿಚ್ಚಿಂಗ್ ಅಲ್ಲ ഒരു ಬೇರೆ ಎಂದು ಸ್ಟಿಚ್ ಇಲ್ಲ ತಲೆಬು ಕವರ್ ದಿಂಬು ಪಿಲ್ಲೋ ಕವರ್ ಶರ್ಟ್ ಇಲ್ಲ ದಾದನ ಪರಿಣಿಕ್ ದಾದ ಬಂದ್ಬಿಡ್ ಮಾರ ಅದು ಹೀಗೆ
ಬಿಚ್ಚಿನಕ ದಾದೆಯ ಪರಿತದಲ್ಲ ಅದಕ್ಕೆ ಅದಕ್ಕೆ ಮಾತ್ರ ಹಾಕೋದು ಇಲ್ಲ. ತಮಿಳ್ ಪಡಿಕಣು ತಮಿಳ್ ಅಜ್ಜಿಪೋಂಡು రేపు కవర్ అత్త మరి అచ్చిపోండు మరి అతి ఎంచిన పనుని వేసచ్చు ಎಂಚಿನ ತಮಿಳು ಜಾಕೆಟ್ ಸ್ಟಿಚಿಂಗ್ ಅಲ್ಲ ಅಲ್ಲ ಯೋ ತಲೆಂಬು ಕವರ್ ಓಕೆ ದಾದ ಬಂಡ ಏದು ಸ್ಟಿಚ್ ಇಲ್ಲ, ഷർട്ട് ಇಲ್ಲ, ನೈಟ್ ಇಲ್ಲ, ಚೂಡಿದಾರ್ ಇಲ್ಲ, ಎಂದಿಲ್ಲ. ಇದು ಸ್ಟಿಚ್ ಕವರ್ ಪಿಲ್ಲೋ ಕವರ್ ಅದು ಸ್ಟಿಚ್ ಸತೇ ಪೋಂಡು ತಲೆಂಬು ಕವರಾ. പിര തമിഴ് പഠിക്കണം തന്നെയാണ്. തായ സബുര പിനി ബോഡു പിന്നെ എതുക്കു മിഷൻ പിന്നെ എനക്ക് മിഷൻ വേണു അതാ ಅಂದ ರಕ್ಷಿತಾ ಶೆಟ್ಟಿ వాళ్ళు కన్నాడాడు యాను నెట్ట പിന്നെ എതുക്കു മിഷൻ ಸಣ್ಣ ಸ್ಮಾಲ್ ಡ್ರೆಸ್ ಎಂಚಿನ ಸ್ಟಿಚ್ ಉಂಡಲ್ಲೇ ಇದು ಸ್ಟಿಚ್ ಪೋವಲ್ಲೇ ಅದು ನಾನು ಸ್ಟಿಚಿಂಗ್ ತಮಿಳ್ ಬುಕ್ಕು ತಮಿಳ್ ಬುಕ್ಕು ಬೇಣು ನಾ படிக்கணும். எனக்கு தமிழ் படிக்கணும். ಈ ಬೋಸ್ ಹಚ್ಚು ಹೊರಡ್ಚಿಯ ಮಿಷನ್ ಸ್ವಂತ ದಾದ ಬಂದ್ಬನ್ಯಾ ರಾಜ್ಕುಮಾರ್ ಬರ್ತೀರಿ ಹೋಲಿತ್ತಾರೆ ಮಾರ. ರಾಜ್ಕುಮಾರ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಈಡು ನಮ್ಮ ಊರ್ದ ಮರ್ಯಾದೆ ದೆಪ್ಪರ ಎಂಚಿನ ದೆಪ್ಪು ನಾನು ಪಾತಿರುವೆ. ಡೂ ಯು ನೋ ಸ್ಟಿಚಿಂಗ್? ಎಸ್. ನಾನು ಅನುಪವ ನಾನು ಅನುಪವ ಅದು ತಮಿಳಲ್ಲ, ಅದು ಮಲಯಾಳಿ. ಅನುಪವಗೆ ಎಂಚಿನ ಮಾರ ಮುಲ್ಪ ಒಂಜಿ ಡಿಪಿ ಪೊರ್ಲುದ ತಯ್ಯರ ಗೊತ್ತಿಜ್ಜಿ ಕರ್ಮ ಪೆಟ್ಟೆರ್ಮೆಂಟ್ ಕೆಲವೇರು ಲೈವ್ ರೆಡ್ ಪೋಯರು. ಈ ಪೊಂಜವು ಬೇಕು ಅಂತ ಬಂದದಲ್ಲ, ದಾರಿ ತಪ್ಪಿ ಬಂದದು. ಬುಕ್ಕು ಪಾರ್ಸೆಲ್ ಸೀಟುಮಾ ನನಗೆ ಬುಕ್ಕು ಪಾರ್ಸೆಲ್ ಸೀಟುಮಾ ಸೀಟು ಕನ್ನಡ ಆ್ಯಂಡ್ ತಮಿಳ್ ಓಡಕ್ಕಿಟ್ರು ಓಲ್ದಿಕ್ಕು ಲೆಕ್ಕದಾದ ಬಂದ್ಬಿಡ್ ಮೇಳಯೋ ದೇವರೇ. சபா குட் நைட் கோப்பா. ஓகே உங்களை ஊரு ஏது? எங்க பாப்பா எங்களுக்கு அத்தாப்பு బాధ సోపోర్చియా పోలి ఐకిట్టు పల్లి ಕಿಟ್ರು ಚೆನ್ನೈಮಾ ಇದು ಮ್ಯಾಂಗ್ಳೂರು ಕೂಡ ತಮಿಳು ಆರು பேசல பேசல ದಾದ ಪೋಪಿನಿ ಅಂದ್ಯ ತೂಲೆಗೆ ವನಿತ ಲಂಚ ಮಂದರ ಬಲ್ಲಿ ನಾನು ಬರ್ತಿದ್ದೆ ನೀ ಕಾಪುಂಡ ಪಾತೇರ ಒಂಜಿ ಕಲ್ತಿಲ್ಲ ಕಲಾಪ ಅಂದಿ ಬುಕ್ಕು ಸಿತ್ತು ஒரு தமிழ் படிக்க அனுப்புங்க
யுவர் அட்ரஸ் கொடுங்க. எனக்கு அட்ரஸ் பேச தெரியல, பேசுறது தெரியல. அட்ரஸ் என்ன? ஃபேஸ்புக், ஆஹா, இன்ஸ்டாகிராம் இருக்கு. அதே குட்லா பிர்வாஸ். എൻ്റെ മൊബൈലിൽ ഫേസ്ബുക്ക് അല്ല, ഇൻസ്റ്റാഗ്രാം ഉണ്ട്. അതിൽ പേസുങ്ക. ബുക്കെല്ലാം വേണ്ട. ഇഷ്ട പാൽ என் கைவாசை பார்த்துடடாந்து. எங்குள்ள எங்களுக்கு என்ன இப்போ நீயே புக்கா சோபா பார்த்துறதா. இது ಜಾಸ್ತಿ ಯಾಕೆಲ್ಲ ಪಾತೆರ್ನ ಪೋಡ್ಚಿ ಬುಕ್ಕ ನಂಬರ್ ಅಡ್ರೆಸ್ ಕೇಂದು ಹೈಡ್ ಮಲ್ಪೋಡು ಆಪುಂಡು ಯಾನ್ ನಂಬರ್ ನೆಟ್ಟು ಕೊರ್ಪುಜಿ ಆಂಡ ಆಯ ಪಡ್ಪುಂಡ ಆ್ಯಂಡ್ ಇನ್ಸ್ಟಾಗ್ರಾಮ್ ಉಂಡು ಬರಾಡು. ஏய் மூர்த்தி, சும்மா துளுலே பேசுங்க. எனக்கு தெரியும் நீங்க துளு தானே. துளுவா? ಒಲ್ಲ ಸಚ್ಚು ಏತು ಶೋಕ್ ಪಾತಿರಂದುಲ್ಲೇ மூர்த்திஸ் உங்க துளுவா பேசுறீங்களா? தமிழல்ல, தமிழத்தா? ஆய தூளே அந்த தமிழ் தமிழ் தெரிஞ்சு என்ன பண்ண போறா? உங்களுக்கு கன்னடா, துளு, ಹಿಂದಿ ಅರಿವಾ? ಎಂಚಿನ ಅರಿವುನ ಮುಲು ಎನ್ನ ಮಂಡೆ ಬರಲ್ಲ ಅದನ್ನು. ಇಸತಿ ಎನ್ನ ಮಂಡೆ ಬಿಟ್ಟು ನಾನು ತುಳು, ಕನ್ನಡ, ತಮಿಳ್, ಮಲಯಾಳಂ ಬ್ಯಾರಿ ಫುಲ್ ರಿಮಿಕ್ಸ್. இஞ்சியா? இஞ்சிட மாறையா? இஞ்சிட மாறையா? சும்மா துளுலே பேசு. மூர்த்தி துளு அறியுமா? துளு தெரியுதா? துளு பேசுங்களா? எங்களை முட்டை பேசுங்களா? பேசு. எச்சில சர்ச்சு பண்ணியா எங்களை அப்புறம் துளு பார்த்துற பண்ணு. துளு தெரியாது. துளு தெரியாதா? பின்ன எந்த தெரியும்? ஏது தெரியும்? கன்னடா, இங்கிலீஷ், ஹிந்தி? ஹிந்தி எனக்கு தெரியும். தெரியும். ஹிந்தி ஹிந்தி பேசு. ஹிந்தி பேசு. மூர்த்திஸ் ப்ரோ, உங்களோட வீடு எங்கே ப்ரோ? ஓன்லி தமிழ் அண்ட் ஹிந்தி. ஹிந்தி பேசலே. ஹிந்தி. கீதா பூஜாரி ஆய். உங்கள வீடு ಚೆನ್ನೈ. ಲೈಕ್ ಡನ್ನು. ಲೈಕ್ ಕೊಡ್ತು ಜಯರಾತಿಗೆ ಕೊರ್ಲೆ. ஹிந்தி ஹிந்தி பேசி. ஹிந்தி எனக்கு மனசிலாவும். ஹிந்தி தெரியும், தமிழ் இல்லை. மலையாளி ಸ್ವಲ್ಪ. ஓகே ஓகே. நீங்க பேசும்போ தமிழ் மாதிரி தெரியலையா? ஓகே ஓகே. ಮೇಂಚಿನ ಡಿಲಕ್ಸ್ ಆಯ್ದಾದ ಬಾದಿನಿ ಹೆಂಗ ಅರ್ಥ ಪಡ ಚಿತ್ರ ರಂಗೋಲಿ ಬಿಡ್ಬದಿಟ್ಟೇಟಿ ಆಯ್ ರಂಗೋಲಿ ಬಿಡ್ಬದಿತ್ತೆ ಆಯ್ದಾದ ಬಾಸ ಈ ಏರಿಯಾ ನಿನ್ನ ಬಸದಾದೆಯಾ? ಆಯ್ ತುಲಿಗೆ ಬರೀತೀನಿ ಮಂಗಿ. ಜಿಲೇಬಿ ಅಂದ ಸಚ್ಚು ಆಯ್ ಮಂತಿಂದುಲೆಗೆ ತ್ವರಿತಕ್ಕ ಬಾಯ್ ಗುಡ್ ನೈಟ್.
ಅಲ್ಲಿ ಈ ಪಾತಿರ್ನತ್ತ ಶೋಭ ಯಾರನ್ನ ಪಾತಿರ್ನು ಅಲ್ಪ ಆಯನೆ ಎಂಡ್ ತಮಿಳ್ ಪಾತಿರ್ದಲ್ಲಿ ಮನಿತೆ ಈ ಪೋಡ್ಚವ ಅಲ್ಲಿಗಿತ್ತ ಜೋರ್ ನಿದ್ರೆ ಬರ್ತೀನಿ ಬಕ್ಕ ಇಂಚಿನ ಬರೆ ಪಾಡ್ನಿಯಾ ಅರ್ಥದ ಅದಾಯ್ತಾ ಚೋಬಕ್ಕ ಪೋರ್ಚಿಯವೇ ಪೋರ್ಚಿ ಸೋಬ ಇದಾದಯ ಒಂತೆ ಮುಂತಲ ಆಯನದಾದ ಒಂಚೂರು ಕೇನ್ಗ ಆಯ್ತು ಮಾತಾಡಲ್ಲ ಬುಕ್ ಕಾಡಬ್ರು ಅಂತದೆ ಏ ಸಚ್ಚಾಯ ಊಟಯ್ಯನಯ ತುಳುವ ಟೀ ಬ್ರೋ ಹೆಂಗೆ ಪಣ್ಣಿಂಗ பூப்பின சோபா पेसिंगला पेसिंगला आप मेरे साथ हिंदी बात करो वो तमिल नहीं चाहिए तमिल तमिल बात करते हैं वो मेरे को थोड़ा टेंशन हो जाएगा तमिल नहीं हिंदी से बात करो हिंदी समझता है ना आपको हिंदी में बात करो ठीक है मोतीस नान ನಾನು ಇರ್ತೇನೆ ಅಲ್ಲ ಅವರು ತಮಿಳು ಅವರು ಬಂದಿದ್ರಲ್ಲ ಅದಕ್ಕೆ ತಮಿಳಲ್ಲಿ ಮೆಸೇಜ್ ಮಾಡಿದೆ ಓ ಹೌದಾ ನೀನು ತಮಿಳವನವಾ ನೀನು ತಮಿಳವನ ಮರ್ಮಯ್ಯ ನೀನು ತಮಿಳವನ ನೀನು ಕೂಡ ಚೆನ್ನೈಯವನ देवा हिंदी में बात करना क्या हाँ आप हिंदी में बात करो मेरे को हिंदी आता है इतने अच्छा अच्छा बात करता है मैं हिंदी में वो तमिल नहीं चाहिए हाँ ಅದು ಕಷ್ಟ ಉಂಟು तमिलनाडु का आदमी अभी झारखंड में गया किधर गया चामिल किधर गया हिंदी कैसे बात करती थी हिंदी में बहुत अच्छा बात करते हैं आप हिंदी से बात करो मैं भी हिंदी में बात करती हूँ वो आपका तमिल मेरे को नहीं आता है पक्का ತುಳುನಾಡಿನ ಹುಡುಗ ಹಾ ಹೌದು ಹೌದಾ ಹೌದು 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 ಯಾವ ಏತು ಪೊಲ್ಲು ನೀ ತಪ್ಪ ಅವು ತುಳುತ್ತಾರೆ ಅದನ್ನು ಮಾಡ್ರೆ ಕೊಕ್ಕಡೆ ಬಣ್ಣಿಲಿ ಕನ್ನಡ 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 ಶೋಭ ಪೋಯಿನಾ ಇಂಚಾಂಬರ ವ್ಯಾಲಿ ಶೋಭ ವನಿತಾ ಉಲ್ಲನಾ ಬತ್ತದ ಪಾತೆರ್ನತ ಪಾತೆರ್ನ ಶೋಭ ನಿಕ್ಕುಲ್ಲ ಅವೇನಿದು ಬರಿ ಯಾರು ಮೂಲು ಮೇನಂಜು ಕಲ್ಪಗ ಬಂದು ಯಾರು ಬರ್ತೀನಿ वो आदमी मुंबई में वड़ा पाव का दुकान है इसलिए हिंदी मालूम है ಇದು ತಮಿಳು ಪಾತೆರಂದು ಕುಲ್ಲುಲೆ ಕಲ್ಪೊಡಿಯ ಶೋಭ ಪೂರ ಊರ್ದ ಭಾಷೆಲ್ಲ ಕಲ್ಪೊಡು ಎಲ್ಲ ಪಾತೆರ್ನಾಗ ಪಾತೆರು ಅಲ್ಲ ಬತ್ತೆ हमें झारखंड में नहीं चेन्नई में ओ उसको वो झारखंड में नहीं है चेन्नई का है पंचमी हाय ಪಂಚಮಿ ಏನು ಅಪೂರ್ವ ಸುದ್ದಿಲ್ಲ ಎಲ್ಲಿ ಹೋಗಿದ್ದೀವಿ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ ಈದು ಸುಮಾರು ಮೆಸೇಜ್ ಸ್ಕಿಪ್ ಮಾಡಿದಾರೆ ಇಜ್ಜಿ ಶೋಭಾ ಮೆಸೇಜ್ ಸ್ಕಿಪ್ ಆತಿಜಿ ಹಾಯ್
ಇಜ್ಜಿ ಶೋಭಾ ಎನ್ನ ಸ್ಕಿಪ್ ಆತಿಜ್ಯ ಒಂಜೊಂಜಿ ಓದೊಂದುಲ್ಲ ಎಂಕ್ ಕೆಲ ಮೆಸೇಜ್ ಬರೋಂದಿಜ್ಜಿ ಶೋಭಾ ದಾದನ ಹೈಡ ಒಂದುಂಡು ಏರಾ ಪ್ರಾಬ್ಲಮ್ ಅಂದೇರು ಚಾನಲ್ಗೂ ಸೈತೇರು ಮರಗಟ್ಟದು ಮಣ್ಣು ತಿಂದದು ಗೊತ್ತೇರು ಅಲ್ಕಟ್ಟು ಇಂಥದಾಲ ಮಂಪರ ಆಪುಜಿ ಶೋಭಕ್ಕನ ಎಮ್ ಜಿ ತುಳಿ ಇಜ್ಜಿಂದ ಬುಲಿಪೇರು ಶೋಭಕ್ಕ ಏನ್ ತುಯ್ಯತ ಇರ್ ಸುಮಾರು ಮೆಸೇಜ್ ಸ್ಕಿಪ್ ಮಲ್ದಾರಿಗೆ ಓಲು ಹೌದಾ ಡ್ರ್ಯಾಗನ್ ಕೋರಿಯಾ ಕೋರಿಯಾ भाभी मून फेस तुम्हारा हाँ ಮಾಸಗ್ ಡ್ರ್ಯಾಗನ್ ಶೋಭಾ ಕಜಿಪು ಗೆವ್ ದಾದ ಕಜಿಪು ಸಬ್ಬಸಿಗೆ ಸೊಪ್ಪು ಸಾರು ದಾಲ್ ಪಾಡ್ದು ಬೊಕ್ಕ ಬೀನ್ಸ್ ಉಪ್ಪು ಕರಿ ಬೊಕ್ಕ ಫ್ರಿಜ್ಜಿಲ್ ತೆತ್ತಿಂಡು ಅಂಚನೆ ನನತು ದಾದ ಮಾತ ಆಪುಡು ರಾತ್ರಿ ಯಾವನ್ ಪೂಜೆ ಶೋಭಾ ಇಂಕು ಬರ್ಚು ಏನಕ್ಕೆ ಒನಸ್ಸು ಬೇಡ कितना बच्चे 2 बच्चे ಸೇರಿ ನಾನು ಹೋಯ್ತೆ ಬೇರೆ ನೀ ಓಡೆ ಪೋಂಡು ತಿಳಿದಿ ಬೈ ಬಾಯ್ ನಿಲ್ಲಿಲ್ಲ ಹೋಗಂಡ ಅಚ್ಚನ ಮದ್ಮೆಗೆ ಯಾನೆ ಕಾರ್ ಡ್ರೈವಿಂಗ್ You uploaded only short. Yes. No video, vlog no, and title no. अम्मे जन किया हाँ आयन दादेगा हमें जाने किया इर जाने की नमगेना दाद मनपुन शोभा दाद यान लॉग मनपुन पन दिना इल्लडु कजिप मनपुन पाडापुंडु दाद कजिपु वर सार मनपे अवेन म जनकु तेर इष्ट मनपेरा पाड्नेने नमक जनकले 10 जनक वस्तु विषय गोत्तुंडु पंडांड नाम अవి ಎಂಚ ಪಾಡುನು ಪಾಡ್ರ ಆಪುಜದ ಶೋಭಾ ಕೆಲೇರ್ ದಾದ ಗೊತ್ತುಂಡ ಎಂಕುಲ್ ಮನ್ಪುನೇನೆ ಆಕುಲ್ ಪಾಡ್ನು ಪುಳಿ ಮುಂಚಿಗೆ ಕಜಿಪುಗೆ ಸಾರಿಗೆ ಮತ್ತೆ ಎಂಗಿಲ್ಲ ಗೊತ್ತಿಜ್ಜ ಅಂಚಿನ ಯೂಟ್ಯೂಬ್ ಕೆಲವು ಐಟಮ್ಸ್ ನೆಟ್ಟೆ ಬರ್ಪುಂಡು ಬಿರಿಯಾನಿ ಅವು ಪೂರ ಇತ್ತೆ ನಾಡೋಲಿ ಪಂಡ ಬಿರಿಯಾನಿ ಕೆಲವು ಐಟಮ್ಸ್ ಬಿರಿಯಾನಿ ಬರ್ಪುಂಡು ಅವೇನು ಮಾತ ಪಾಡೋಲಿ ಎಂಕ್ಲು ಮುಂಚಿದ ಯಾನ್ ಲಂಚಿನ ಕೋರಿ ಪುಳಿ ಮುಂಚಿ ಇದನ್ನ ಊಡು ಮನ್ಪಂದಿನಕುಲ ಅವು ಕೂಡ ಯಾನು ನಿನ್ನ ಬಂಗುಡದ ಪುಳಿ ಮುಂಚಿ ಅವಂದಾನ ಏರ್ಲ ಮಂದಿನೇ ಇಜ್ಜ ಸ್ಪೆಷಲ್ ನನ್ನ ಜನಗಳಿಗೆ ನಾನು ಒಂಜಿ ಆವುಡು ಪಂಡದ್ ಮನ್ಪೋಡು ಬುಕ್ಕು ಕೇಸರ್ बेचती हूँ नहीं मूर्ति मेरे को बुक नहीं चाहिए मैं ऑनलाइन क्लास में मोबाइल पे मैं पढ़ती हूँ ठीक है इधर है वो आंग दुकान में बुक है पूरा ಹೊಸ ರೆಸಿಪಿ ಕಪ್ಪೆದ ದಾಲ ಇತ್ತಂಡ ಮಲ್ಪಲೆ ಅವೇ ಮನ್ಪೆ ಅಲ್ಲ ಕವಿತಾ ಬತ್ತಲ್ಲ ಅಚ್ಚು ಸಚ್ಚುಲ್ಲೆ ಮದುವೆಗೆ ಲೆಪ್ಪರ ಸಚ್ಚು ಹೋಗ್ಬೇಡ ನಿಲ್ಲ ಕೆಲವೇರಿ ಎಡ್ಡೆ ಹೆಜ್ಜಿನೆಲ್ಲ ಎಕ್ಸ್ಪ್ರೆಷನ್ ದಾದಾ ಕೊರ್ಪೇರಕ್ಕ ಬಕ ಎಂಚಿನ ಇಂದು ತುಲೆ ಇಂದು ಒಂಜಿ ಕಜಿಪು ತಿಂದಿಂಡ ಬಾರಿ ಶೋಕಾಪುಂಡು ಯಾನ್ ಪಂಡ ಬುಳಿ ಮುಂಚಿ ತಿಂತೀನಿ ಹೆಜ್ಜೆ ಎಂಕುಲು ಹೋಕೊಡು ಗೊತ್ತೇಜ್ಜಿ ಬೂಲು ಕೊಡುತ್ತೀನಿ ನಾನು ಅಯ್ಯೋ ದೇವ ಬಾರಿ ಶೋಕಾತು ಒಕ್ಕಡೆ ಎಂಕುಲು ಮಂತಿನ ನಕುಲ್ ಮಂತಿನ ಎಂಕುಲ್ ಮನ್ ಆತು ಡಿಫ್ರೆನ್ಸ್ ದಾದೊಂಡಾಯ್ತು ಸಚ್ಚು ಮದುವೆಗೆ ಬರೋರ್ಚಿಗೆ ಆಯ್ ಬರ್ಚಾಯ್
ಸಚ್ಚ ಮದುವೆಗೆ ವರ್ಷಿಗೆ ಅವಳ ಮನ್ಪುನು ಎಡ್ಡೆತ್ತಿನ ಓಕೆ ಅಕ್ಕುಲು ಪನ್ನ ತೂನಗ ಈ ಎನ್ನೋಡು ನಮ್ಮ ಮಲ್ತಿನೇకి ಅಂದ್ ಕರೆಕ್ಟ್ ಶೋಭ ಈ ಪನ್ಪುನ ಕವಿ ಓ ಈ ಬನ್ನ ಕರೆಕ್ಟ್ ಪಂಡ ಎಂಕುಲು ಮಂತಿನೇ ಇಜ್ಜಿ ತಿಂತಿನೇ ಇಜ್ಜಿಂದ ಅರ್ಥ ಅಕ್ಕ ನಾನು போய் வரேன் ஓகே ஓகே முடிஞ்சிச்சு உங்க போயிட்டு ವಾಪಸ್ வருமா ಬತ್ತಂಡತ್ತ ಕೆಬಿತಾ ಕಿನ ಕವಿತೆ ಬೆಳಕಿನ ಕವಿತೆ ಶನಿವಾರ ನೈಟ್ ಎಂಗ್ಳು ಒಟ್ಟಿಗೆ ಲೈವ್ ಅನ್ಪವ ಶೋಭಾ ವನಿತಾ ಮೂರ್ತೀಸ್ ಬಕ್ಕ ಸಚ್ಚು ಅಜ್ಜಿ ಪೂರ ತುಲೆ ಎಂಕುಲು ಶನಿವಾರದಾನಿ 2 ಜನ ಮೂಜಿ ಜನ ಲೈವ್ ಉಡುಪ ಮಾತ ತುಲೆ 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 ಸೂಪರ್ ತಮಿಳ್ ಬಕ ಯಾನ್ ಏರು ಮಂಚಿನಿ ಟೊಮೆಟೊ ವರುಮಾ ಟೊಮೆಟೊ ಅಲ್ಲ ಟೊಮೆಟೊ ಸಾರು ಅಕ್ಕ ಹೆಡ್ಲೈನ್ ಇಂಚ ಇಪ್ಪುಂಡು ಯಬ್ಬೋ ದೇವರ ಶೋಭಾ ಈ ಹೆಡ್ಲೈನ್ ತೂಂಡಪ್ಪನ್ನುವ ಇತ್ತೇನೆ ಓಪನ್ ಮಂತಿ ಕೂತ್ಕೋಡು ದಾದನ ಉಪ್ಪೋಡ ಇಟ್ಟು ಬಂಡುದು ನಿಕ್ಕಲ್ಲ ಮಂಡೆ ತಮಿಳ್ಕೆ ನಗ ಎಂಕ್ಲೆ ಮಂಡೆ ಬಿಚ್ಚಾಪುಡು ಖಾಲಿ 2 ಸ್ಪೂನು ಎಣ್ಣೆ ಹಾಕಿ ಈ ಸಾರು ಮಾಡಿ ಕಂದು ಟುಮಾರೋ ವರ್ಮ ಟೊಮೆಟೊ ವರ್ಮ ಅಲ್ಲ ಓಕೆ ಟುಮಾರೋ ವರ್ಮ ಓಕೆ ಮೂರ್ತಿ ಸರ್ ಮೈ ಚಾನಲ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಲೈಕ್ ಆ್ಯಂಡ್ ಶಾರ್ಟ್ ವಿಡಿಯೋ ವಾಚಿಂಗ್ ಮೈ ವಿಡಿಯೋ ವಾಚ್ ಮದಿಮಲ್ ಬತ್ತಾಲ್ ಇಂದು ಏರು ಗೌತು ಪಿಕ್ಸಿ ಹಾಯ್ ಗೌತು ಬೊಕ್ಕ ಟೊಮೆಟೊ ಈರುಳ್ಳಿ ಕಾರಿ ಮುಂಚಿ ಹಾಕ್ಲೇನಾ ಅಜ್ಜೇರು ಕೊರ್ಪೇರು ಅಂದಿಯಾ ಬಾವೆ ಓಲೇರು ಕವಿತಕ್ಕ ಪಾರೆನುಲ್ಲೇರು తెలిపే కవితలు లేతున్నాకేను జలేగు బకై చెల్లెప్ప ఆరు మెహందీ ఫంక్షన్కు పోతే ಅಂದ ಇರ್ಪೊಯ್ ಜರ ಮಮತಾಜ್ ರಮೀಸ್ ಹಾಯ್ ಹೇಗಿದ್ಯಾ ಹುಷಾರಿದ್ಯಾ ಹಾಂ ಉದರ್ ಸರಿಪಲ್ನೆ ಗೌತು PXXJRY ದಾದವ್ ಹಾಂ ಕೇನಂದೆ ದಾನೆ ಶೋಭಾ ಊರಿಗೂ ಬನ್ನಗ ಮಾಲ್ ಪತ್ತೊಂದು ಬರಿಯರೆ ಪಲ್ನಿ ಈ ಮಾಲುಡಲ್ ಪೊಗಲೊಂದು ಏನ್ ಪೋಯರೆ ಅರ್ನ ಕುಟುಂಬದವು ಅಂದ ಬಕದಾದ ಗೊತ್ತುನ ಶೋಭಾ ಹೆಡ್ಲೈನ್ಸ್ ಇಡು ನಿನ್ನ ಫೋಟೋದಾನೆ ತಿನ್ಪಿನ ಸಮಸ್ಯದಾನೆ ಅವು ಕಜಿಪುದ ನಮ್ಮ ಬೇತೆ ಈ ಗೂಗಲ್ ಪೊದ್ದೆದ್ದು ಐಕ್ ಬಾಡ ಅವೇನು ದೂನಾಗ ಹಿಂಗೆ ಮಂಡೆ ಚಾಪುಂಡು ಯಾನು ಪುಲಿ ಮುಂಚಿ ಮನ್ಪುನ ಈ ನಮ್ಮನೆ ಉಂಡ ಕೆಂಪು ಅದು ಬಾರಿ ಸೋಕು ಉಪ್ಪುಂಡು ತೂಪುನಿಯಾ ತೂನದಾದ ನಮ್ಮ ಹೆಂಚಿನ ಪಾಡುವೇ ಐದ್ಲ ಶೋಕೆ ಆ ಮನ್ಪೆ ಪುಲಿ ಮುಂಚಿ ನನ್ನ ಈರ್ಲ ಕುಟುಂಬದನೇ ಆತ ಅಂದು ಕುಟುಂಬದನೇ ಕೌಟುಂಬಿಕ ನನ್ನ ಅವಡು ಮಮತಾಜ್ ಎಲ್ಲಿದ್ಯಾ ಗೌತು ಓಲಾ ఆయన పుదర్దా గౌతు సరిపల్లి ఏమండి గౌతు పండే వాన ముందన ಸಂತೋಷಂ ಊಟ ಆಯ್ತರಿ ಓ ಇಲ್ಲರಿ ಇನ್ನ ಆಗ್ಬೇಕು ಇಲ್ಲಡುಲ್ಲ ಇಲ್ಲರ್ದಾದ ಅನ್ಕೊನು ಸೀದಾ ಬಲ ಭಾರತಕ್ಕ ಆನ್ಲೈನ್ ದಾದ ಶಾಪಿಂಗ್ ಮಲ್ದರು ಮಂತೆ ಶೋಭಾ ಬೈಜಿ ಒಂಜಿ ಮೈಕ್ ಮೊಬೈಲ್ ಕವರ್ 2 ಮಂದೆ ನಲ್ಲ ಬೈಜಿ ಹಾಯ್ ಅಕ್ಕ చేతన ಹಾಯಕ್ಕ ಬಲೆ ದಾದಾ ಮಲ್ಪುನು ಇಲ್ಲಡು ತೆತ್ತಿ ದೀಪಿನಿ ಬಲ ఏ గౌతు ఎలంజెంగులు కొప్ప బల ఎలా నచ్చల పోందుల బల భావన పుదర్ దాదా
ಬಾಬನ ಪುದರು ಮಾಮಿಗೆ ಒಂದು ಮಾಮು ಬೇಕು, ಮಾಮಿಗೆ ಒಂದು ಮಾಮ ಬೇಕು. ತೆತ್ತಿ ದೀಪಿನಿ ಏತು ತೆತ್ತಿ ಒಂಜಿ 2-4 ತೆತ್ತಿ ಕಡುಪುರು ಅಮ್ಮಗೆ ದಿನವೂಲ ಡಾಕ್ಟರ್ ಬಂತೇರು ತೆತ್ತಿ ದಿನಾರ ತೆತ್ತಿ ಇಜ್ಜಿ ಹೆಂಗೊಂಜಿ 10-15 ಕಡುಪುರು ಒಂಜಿ ವಾರದ ಯಾವ ಯಾಕೆ ಇನ್ನೂ ಊಟ ಮಾಡಿಲ್ಲ ಬೇಡ ಅಂತ ನನಗೆ ಸ್ವಲ್ಪ ಬೇಕಂತೇಳಿ ಊಟ ಮಾಡುದು. ಹಾ ದೀಲ ಎಲ್ಲ ಮದುವೆಗಳು ಅಂತ ಕೊರ್ರೆ ಬನ್ನಚ್ಚು ಮದುವೆ ಕೊಂಚ ಮುಪ್ಪ ದಿಲ್ಲವ ಒನಸಾಂಡೆ ಇಜ್ಜಿ ಒನಸಾತಿಜ್ಜಿ ಶೋಭಾ ಏಪ ಶನಿವಾರ ಪೋಪಿನಿ ಏರಿಕೆ ಎಣ್ಣೆ ಗೌತಿಗೆ ಎಣ್ಣಿ ಯಾನ್ ಪಂಡಿನಿ ಪುದರ್ ಆಯ್ಕೆ ಎಣ್ಣಿ ಸಚ್ಚು ಸಾಟರ್ಡೇ ಕಮೆಂಟ್ಸ್ ಮಲ್ಪುನಿ ವಾಟ್ ತಿರ್ಗಿಂಗ್ ಮಾಮುಗಿ ಒಂದು ಮಗಳು ಬೇಕು. ರಾಜೇಶ್ ಪೂಜಾರಿ ಭಾವನ ಪುದಾರು ಸ್ಯಾಟರ್ಡೇನಾ ಸಂತೂರ್ ಡೇ ಎಂಚಿನಯ ಏತೈಗು ಎಂಕ್ ಈ ಬರ್ಪುರನ ಶುಕ್ರವಾರ ಈ ಬಲ ಇಡೆ ಶನಿವಾರ ಎನ್ಮರೆಂಟಿ ಬಿಡೋಡು ಮುಲ್ಪರ್ದು ಮಾರ್ನಿಂಗ್ ಬೇಗ ತೂಕ ಎಲ್ಲ ಪನ್ಪೆತ್ತೆ ಎಲ್ಲ ಬಯ್ಯ ಬರೋಡಿ ಎಂಕು ಕಾಂಡೆ ಬೇಗ ಪೋಪ ಎಂಕುಲು 10 ಗಂಟೆದ ಬಸ್ ಉಡುಪಿಡ್ದು ಪಿದ್ದಾರುಂಡು 10 ಗಂಟೆ ಪೋಪುನ ಎರ್ದು ಉಪ್ಪೋಡು ಖರ್ಚು ನಿನ್ನವ ಗೌತು ಅಪೂರ್ವ ಬರ್ಪಿನತ್ತ ಗೌತು ಎನ್ನೊಟ್ಟಿಗೂ ಪೋನಗ ನಿನ್ನವ ಯಾನ್ ಚಾಪರ್ದು ಬರ್ಪುಜಿ ಹೋಟೆಲ್ ಚಾಪರ್ದು ಪೋಯಿ ಅಂಚ ಎನ್ಮಾಂಟೆ ಪೋಯಿ ಗೌತು ಓ ಎಂಚತ್ತು ಚಾ ಹೋಟೆಲ್ ನಿನ್ನ ಭಾವನ ಪುದರ್ ರಾಜೇಶ್ ಪೂಜಾರಿ ದಾದ ಎಂಚ ಕೇಸೆಟ್ ಸ್ವಲ್ಪ ತಿರುಗಿತು ಈಗ ಸರಿ ಉಂಟು ಎಂತ ಅಂತ ಗೊತ್ತಿಲ್ಲ ಸ್ಟಕ್ ಆಗ್ತಾ ಉಂಟು ನನ್ನ ಮೊಬೈಲ್. ಮೆಗ್ಗೆನ ಖರ್ಚಿ ಪಲಿದು ಓಡು ಸ್ಕಿಪ್ ಓ ಸ್ಕಿಪ್ ಶೋಭಾ ಇದಾದ ಮೆಗ್ಗೆ ಒಂಜಿ ಅಕ್ಕನ ಖರ್ಚು ತುಯರ ಆಪುಜ ಎಂಡನೆ ಲೂಟ್ನ ಪಾಪ ಮಾರೆ ಗೌತು ವಾಲ್ ಮದಿಮಲತ ದಾಯ ಲೂಟರ್ಚಾವ ಈ ಮೆಗ್ಗೆ ತಲೆ ಕೊರಡು ಯಾನ್ ಕಾಸು ಕೊರೆಯ ಖಾಲಿ ಬಸ್ಸರ್ ಬಲ್ತಮಲ್ಲ ಬಿರವಡು ಆಂಡ್ 20 ದಿನತೆ ಬೊಕ್ಕ ಲೂಟರೆ ಆಪುಜಿ ಬೊಕ್ಕ ಬಾವಡ ಲೂಟೊಡಿ ಆತೆ ಇತ್ತೆ ತೂಲ ಖರ್ಚಿ ಬಕಾಲ್ ತೂಪಲ್ಲಿ ನಾನು ಅವ ಬಾವಡ ಪಲ್ನಿ ಮಲ್ಲ ಗಿಫ್ಟ್ ಕಂಡ್ರೆ 20 ದಿನದ್ದು ಬೊಕ್ಕಲ ಏ ಎಂಡನೇ ಕೇನುವ ಅಂದ ಎಂಚ ಮಂತರ ಬಲ್ಲಿಯ ಗೌತು ಕೊರಡು ಒಂಚೂರು 90 ಉಪ್ಪಡು ಬೋಡಿತ್ತು ಈ ಬರ್ಪುಣಂಡ ಗೌತಿ ಶನಿವಾರ ಶುಕ್ರವಾರ ದಾನಿ ಬಯ್ಯ ಬರೋಡು ಮುಲ್ಪ ಎಂಕು ಆಂಡೆ ಬೇಗ ಕಾಪೆರಿಜ್ಜಿ ಎಂಕುಲ್ಕ ಆತಂಡ ಲೇಟ್ ಆಂಡ್ ಬಸ್ಸಿಗೆ ಹೋವಿಂದ ಅರೆಗ್ ಮದಿಮೆ ಗಿಫ್ಟ್ ಪಂತೆ ಲಾರಿಡ್ ಬರ್ಪುಂಡು ಉಂಡು ಗೌತು ನಮಕ್ ಮುಲ್ಪ ಪಾನಿಪುರಿ ತಂಗಡಿಗೆ ಮಾತ ಏಪ ರೆಡಿ ಮಂದನ ಚರ್ಮುರಿ ತಂಗಡಿ ಪಾನಿಪುರಿ ತಂಗಡಿ ಬಕ್ಕ ಕೋರ್ದ ಕಟ್ಟ ನಮ್ಮ ಆನಿ ಪಂತಿನ ಬಿಡಲ್ಲ ಬಕ್ಕ ಪ್ರಿ ಮೊಕ್ಕಳ ಪನ್ ಬಜ್ರಪುರ ಕವಿತಕ್ಕ ಎಂಕೊಂಜಿ ದಾದ ಆಯ್ಗೊಂದು ತಾರಾಯ ಗೊರಡುಗೆ ಗೊಬ್ಬುನ ಯಾನು ಬತ್ತದ ನಿಕ್ಲೆಗ್ ಗುರ್ತ ಬತ್ತರ ಒಂದು ಶೋಭಾ ಈ ಅಂಚ ಬರಡ್ಚಿ ಗುರ್ತ ಬತ್ತರ ಒಂದು ಫಸ್ಟ್ ನೀನೇ ಯಾನೇ ನಾಡ್ದು ಬತ್ತು ಪಂತೆ ನಿಕ್ದಾಯೆ ತಾರಾಯ್ ಟಯರ್ಗೆ ತಾರಾಯ್ ಬನ್ನಿ ಗೊಬ್ಬರಗೆ ಗೊಬ್ಬರ ಟೈರ್ ಬೋರ್ಡ್ಗೆ ಪಂಡ ಇನ್ನ ತೂತಿನೇ ಜಂಚ ತಿನೇ ಇಜ್ಜತ ಯಾರು ಬರ್ಪೆ ಬಲ ಎಲ್ಲಂಜಿ 10 ತಾರೀಕು ಇತ್ತತ್ತು ಈ ಕೊಪ್ಪ ಬರ್ಪನ ಸಚಿನ್ ಖರ್ಚು ಪೂರ ನಿನ್ನೆ ಚಾ ತಿಂದ್ರೆ ಮನಸ್ಸು ಪೂರ ನಿನ್ನೆ ಹೋಟೆಲ್ ಬೋರ
ಅಗಲು ಒಂಜಿ ತಾರೀಕಿಗೆ ಬರ್ಪೇರು ಮಾತ ರೆಡಿ ಮಲ್ಪೇರು ಮೂಲು ಮೈದಾನ ಉಂಡು ತಿರ್ತ್ ಮೈದಾನ ಉಂಡು ಐಟು ಫುಲ್ಲು ಪಾನಿಪುರಿ ಚರ್ಮುರಿ ಗೋಬಿ ಮಂಚೂರಿ ಪೂರ ಸ್ಟಾಲ್ ದಿಯರುಂಡೆಟೆ ಸೋಬಕ್ಕ ಎಲ್ಲ ಬರ್ಪೆ ಪೊಯ್ ನಮ್ಮ ಪೊಯ್ ಬಲೆ ಬಲ ಹಾಂ ಕಲ್ಲಡ್ಕದ ಗೊಂಬೆ ಬಂತಾನ ಅವು ಅಭಿ ಬತ್ತಾರ್ಪೆ ಯಾನಾನಿ ರಜೆ ಹೆಂಗ ಬೇಲೆಂಡು ಬಲ ಬಲ ಚರ್ಮುರಿ ಕುಲ್ಲಿ ಸಚ್ಚು ಚರ್ಮುರಿ ಜನ ಮಾಡಲ್ವ ಕುಲ್ಲವ ಎಲ್ಲ ಮದ್ಮೆದಾನಿ ಟ್ಯಾಬ್ಲು ಉಂಡು ಬೊಕ ಈ ದೂರ ಎಂಕುಲೆಂಚು ಕಪ್ಪ ಬೋಪಿನಿ ಫುಲ್ಲು ಸಂತೆದೀಕ ಗೊಬ್ಬುನದ ಸಂತೆ ಪೂರ ಲೈನ್ ಸುತ್ತದಿ ಹೊಡ್ಬೇಕ ಜಾತ್ರೆ ನಡುಟು ಜೋಕ್ ರೌಂಡುದ ತೊಟಿಲ್ ಅವಳುಂಡು ಒಂಜಿ ವಾರದ ಬ್ರಹ್ಮಕಲಸ ಅಂದು ಒಲ್ಪ ಅಲೆಂಗಡ್ಡೆ ಹತ್ತತ್ತು ಮದ್ರೆಂಗಿದಾನಿ ಇದಾದ ಎನ್ನದ ಶೋಭಾ ಹೊಸ ಗೆಸ್ಟ್ ಒಂಜಿ ಆವಡು ಕಿಪ್ಪಿ ಕೀರ್ತಿನ ಲೆಪ್ಪುಗ ಆಯನ್ ಲೆಪ್ಪುಗ ಆಲೆನ ಆಯನ ಹತ್ತು ಕನ್ನಚ ಸ್ಪಾನ್ಸರ್ ಮನ್ಪು ಚಚ್ಚುವ ಕಿಪ್ಪು ಕೀರ್ತಿ ಬಿಡ್ಚಿ ಬುಕ್ಕೊಂಜಿ ಪಡಿಲೇರೋ ಉಲ್ಲೆರತ ಪುದರ್ ಗೊತ್ತಿಜ್ಜಿ ಮೇರೆ ಆಶಾ ಪಂಡಿತ್ ಹೊಸ ಅಂಗಡಿದ ಕೈತಲು ಹಳೆ ಅಂಗಡಿ ಅಂದವೇ ಏರ ಆಶಾ ಪಂಡಿತ ಮೇಕಪ್ ಒಂಜು ಆಶಾ ಪಂಡಿತ್ ನೆಟ್ ಇನ್ಸ್ಟಾಡುಲ್ಲೇರಾರು ಆರೆ ಪಜ್ಜಿಗೆ ಜನ ಇಜ್ಜೇರು ಶನಿವಾರ ಬರೀ ಪಜ್ಜು ಬೈದು ಹೇಗೆ ಆಗ ಜನ ಇಜ್ಜೇರು ಬರ್ರೆ ಜನ ಪಜ್ಜು ಬಂಡೆ ಪೋಯ ತೊಲಿತ್ತು ಏರ ಜನ ಇಜ್ಜೇರ ಹೇಗೆ ಒಂದು ರೆಡ್ಡೆಲ್ಲ ಲೆಪ್ಪುಗ ಒಟ್ಟಿಗೆ ಬರಡು ಕಾಂಪಿಟೇಷನ್ ದಿಕ್ಕ ಎಡ್ಡೆ ಪಾತೇರ್ವೇರು ಎಡ್ಡೆ ಪಾತೇರು ಅಂದು ಶೋಕ್ ಪಾತೇರ್ವೇರು ಓ ಮಂಗ ಮುಸುಂಟು ದಾಯ ಓ ನೀರುಳ್ಳಿ ಮುಸುಂಟು ಓಂತಿ ಮುಸುಂಟು ಮುಗುಡು ಮುಸುಂಟು ದಾಯೆ ಅವೇ ಪಾತೆರ ಪೂಜಾ ಹೆಗ್ಡೆ ಬರ್ಚಾಲ್ ಹೋಲ್ತಾಲ್ ಪೂಜಾ ಹೆಗ್ಡೆ ಸಚ್ಚು ಗುರ್ತಂಡ ಪೂಜಾ ಹೆಗ್ಡೆನ ಎಂಕ ಮಾಲಾನು ಎಂಕ ಸೆಗೆ ಉಂಟು ಅಂಪೆರೆ ಬೇಲೆ ಇಜ್ಜಂದಿನ ಮಾತ ಪ್ಲಾನಿಂಗ್ ತುಲೆ ಮುಗಲ್ಲ ಬೊಕತ್ತ ಪದ್ಯ ಬಡ್ರೆ ಕಿಪ್ಪಿನ ಆಡುಡು ಚಂದನ್ ಲೆಪ್ಪುಗ ಹ್ಯಾಪಿ ಬರ್ತ್ಡೇ ಟು ಯು అని ಶ್ವೇತನ ಮದ್ವೆಗೆ ಆಲು ಎನ್ನ ದೊಡ್ಡಮ್ಮನ ಅಕ್ಕನ ಮೆಗ್ಗೆನ ಭಾವನ ಮಗಲು ಏರು ಕಿಪ್ಪಿ ಕೀರ್ತಿಯ ಈ ಅಂಚೆನುಲ್ಲ ಕಿಪ್ಪಿ ಕೀರ್ತಿ ಅಕ್ಕನೆ ಮುಸುನ್ ನಿನ್ನ ಓಂತಿ ಮುಸುಣ್ಣದೆ ಅಪ್ಪಂಡ ಎಡ್ಡೆ ಆಂಡ್ ಬಕಲ ಕುಸುಲ ಬಾಂಡ ಎಂಗ್ಡೆಗು ಪೂಜೆ ಎಗ್ಡೆ ಪೊರ್ಲು ಅತೆ ಎಂಗಿಷ್ಟ ಅಲ್ಲ ಅಂದ ದೂದು ಜಾಲೆನ್ ಏರು ಗೊತ್ತಿದ್ದು ಶೋಭಾ ಅಂಜನೆ ಮದಿಮೆ ಗಮ್ಮತ್ತಾವಡು ಬಕ ಅಂದೆ ಬೊಕ ಏತ್ ಗಮ್ಮತ್ತಾವಡು ಅಂದು ಗಮ್ಮತ್ತಾವಡು ಅಚ್ಚು ಟ್ಯಾಬ್లో కంటండి మళ్ళా పంతాన కావచ్చు ట్యాబ్లో పిలి ಬರ್ಚಾ ಒಂದು ಟ್ರಕ್ ಪಿಲಿ ಕನಕ ದಾದಿ ಪೂಜೆ ಎಗ್ಡೆ ಗೊತ್ತಿಜ ಪಂತ ಹಿಂಗೆ ಗೊತ್ತಿಜ್ಜಿ ಪೂಜೆ ಎಗ್ಡೆ ಇರು ಪೂಜೆ ಎಗ್ಡೆ ನೋಬೆ ಅಚ್ಚು ಕೋಡೆ ಸಾಮ್ ಕಷ್ಟ ಬಂತಾರ ಸೊಪ್ಪುದ ಓಕೆ ಯಾನ್ ಪಿದ್ದಾಡುವೆ ನನ್ನ ಬಾಯಿ ಈ ದೂರ ಹೋಗಿಂದೆ ಸೋಕುಲಲ್ ಕೊರ್ಲ ಕಂಟು ಏರು ಶೋಭಾ ಸಚ್ಚು ಮದುವೆಗೆ ಬಲ 4 ಗಂಟೆಗೆ ಗಣೇಶ
ಬೀದಿ ಗಣೇಶ್ ಬೀದಿದ್ದು ಮೆರವಣಿಗೆ ಅಚ್ಚುನ. ಹಾ, ಮೊಂಟೆನಾ? ಅವಂದಿ ಪಾಪ ಅಲೆಗು ಮದಿಮೆ ಅಂದು ಮದಿಮೆನೆ ಟ್ಯಾಬ್ಲೆಟ್ ಮಾತ ಬರೆಯರಣ್ಣ ಎಂಕಲ್ಲ ಪೂರ ಪ್ಲಾನಿಂಗ್ ಇತ್ತು. 2 ಟ್ರಕ್ ಪಿಲಿಂಡು, ಒಂಜಿ ಟ್ರಕ್ ಬೊಂಬೈದ ಬೊಕ್ಕ ಒಂಜಿ ಟ್ರಕ್ ಮುಲ್ತ ಕುಡ್ಲದಾನೆ ತಾಲಿಮುಂಡು ಬೊಕ್ಕ ಉಂದುಂಡು ಎಂಚಿನ ಅನರ್ಕಲ್ಲಿ ಅವು ಪೂರ ಉಂಡು ಕರದರ್ಪೆರಂಡು ಮೆರವಣಿಗೆ ದಾದ ನಿಕಲ್ಲ ಎಂಕಲ್ಲ ಪ್ಲಾನಿಂಗ್ ಅಂಚ ಉಂಡಿ ಎಂಗುಲು ನಾನಿ ಎಂಕಲ್ಲ ಬ್ಲಾಗ್ ತುಲ ಶ್ವೇತನ ಬರ್ತ್ಡೇದ ಐಟ್ ಬರ ಎಂಕುಲೊಂಜಿ ಪಾಡ್ದದುಲ ಶ್ವೇತನ ಬರ್ತ್ಡೇದ ಗಮ್ಮತ್ತ ಅಚ್ಚುನ ಮದಿಮೆದ ಪ್ಲಾನಿಂಗ್ ಉಂಡತ ಐಟ್ ಪೂರ ಡೀಟೇಲ್ಸ್ ನಿಕ್ಕು ತಿಕ್ಕೊಂಡು ಮದಿಮೆದ ನಾಡೊಂದು ಪೋಯನ ವ್ಲಾಗ್ ಉಂಡು ಇದಕ್ಕೆ ವ್ಲಾಗ್ ಕಾಂಟ್ಯಾಕ್ಟ್ ಆವೋಡು ಕನೆಕ್ಟ್ ಆವೋಡು ಯಾನ್ ವ್ಲಾಗ್ ಮನ್ಪೇನಿ ಯಾನು ಎಲ್ಲ ಆಜಿ ತಾರೀಕು ಇರ್ದು 15 ತಾರೀಕು ಮುಟ್ಟ ಎನ್ನ ವ್ಲಾಗೆ ದಿನಕ್ಕೆ ಒಂಜಿ ವ್ಲಾಗ್ ಬುರಂದೆ ಪುಡ್ ನಿಕ್ ಪುಸ್ತಕ ಪರ ಸೋಬ ಇನಿ ಬತ್ತನ ಇನಿತು ಫುಲ್ಲು ತೂದಾನ ಪುರ್ತಾಪು ಫುಲ್ಲು ತುಲ ಮಾತ ಸ್ಕಿಪ್ ಮನ್ಪೊಡ್ಚಿ ಫುಲ್ಲು ಕಾಮಿಡಿ ಮದಿಮೆದಾನಿ ದಾಲ ಪಂಡ್ರೆ ಎಂಕಲ ಫುಲ್ಲು ಕಾಮಿಡಿ ಪೂರ ಅಂಚಿನ ಕುಲೆಪ್ಪುನ ಎಂಕಲ ಅವಳು ಏಸಪ್ಪಂಡ್ರೆಂಡ ಏಸಪುರುಂಡು ಅದರ ಕಲ್ಲಿ ಗೊಂಬೆ ಬರ್ರೆಂಡು 2 ಕಲ್ಲರ್ ಕದ ಬರ್ಪರ ಇರ್ಗೆ ಶೋಭಾ ನಿಂಡನೆಗೆ ಎನ್ನಿ ಬರ್ಪರ ಇರು ಗೌತಿಗೆ ಎನ್ನಿ ಗೌತು ಪಂಡ ಎನ್ನ ಅಕ್ಕನ ಮಗೆ ಮುಲ್ತ ಒಲ್ತಾಯ ಈ ಏರಿಯಾ ಒಲ್ತಾಯ ಎನ್ನ ಸ್ಟೂಡೆಂಟ್ ಬರ್ತೆ ಹಾ ಸ್ಟೂಡೆಂಟ್ನಾ ಬಂದಿದೆ ಯಾನ್ ಐಡಿಯನ್ಗೆ ಏರಿ ಹೋಗ್ತಾ ಎಂದು ಹಾಯ್ ಬಂದಿದೆ ಗೌತು ಇಲ್ಲಿ ಜನ ಬರ್ಚ ಬೋರ್ಡು ಉಂಡಾ ಮಾಲ್ ಪತಾಲ ಬನ್ನಗ ಅಂಚ ಸಚ್ಚು ಬರ್ವಿ ನಲ್ಪೆರೆ ಆಯ್ತು ಆಸೆ ಪಟ್ಟರೆ ಎಂಗ್ಲಿಗೆ ಮದ್ರಿಂಗ್ ತುಮ್ನೆ ಒಂಜಿ ಇಲ್ಲಿಲ್ಲ ನಾಲಿಲ್ಲ ಬೋರಂಡು ಮತ್ತೊಂದು ಧರ್ಮಗ ಮಾತ್ರ ಕಾಸಿಜ್ಜಿ ಕಾಸು ಕೊರ್ರೆಜ್ಜಿ ಅಕ್ಲೆಗೆ ಕಾಸು ಕೊರ್ಪುಜ ಆನ ಎಂಗ್ಲೆಗೆ ಒಂಜಿ ನಾಲಿಲ್ಲ ಎರಡು ಮದ್ರೆಂಗಿದೆ ದುಮ್ಮನಾನಿ ಮದ್ರೆಂಗಿ ಕಾಸ ಓಡತ ನಾಲಿಲ್ಲ ಪೋದು ಬೊಟ್ಟದ ಬರ್ಕ ಬಂದಿಲ್ಲ ಒನಸು ಕೊಂಡಯವು ಉಂಡು ಅವೆಲ್ಲ ಸತ್ಯನಾರಾಯಣ ಪೂಜೆ ಮಾತ್ರೆಗಳುಂಡು ಒನಸು ಏರ್ಲ ಬರಲಿ ಎಂಗುಲ ಆನಿ ಸುರು ಮಂತನ ಒನಸು ಮನ್ಪ ಇಲ್ಲಡ ದಾಲ ಕರ ಅರಿಬುರ ಉರಿಂಡದ 15 ತಾರೀಕು ಮುಟ್ಟಲ್ಲ ಎಂಕುಲವುಲೆ ವಾ ಬಂಜರ ಬೇಜಾರಿಚ್ಚಿ ಏರು ಬತ್ತರಲ್ಲ ಬಂಜರ ದಾಲ ಬೇಜಾರಜ್ಜಿ ನಲ್ತಿನಾಯಕ ಬೊಟ್ಟಿನಾಯ ಕಾಸಿಜ್ಜಿ ನಿಕಲ ಒಂಜಿ ಎಂಕಲ ನಿಕಲ ಒಂಜಿ ಎಂಕಲೆ ಕೊಂಚ ಎಲ್ಲಿಯ ಒಂಜಿ ಸಹಕಾರ ಲಾಸ್ಟಿಗೆ ಎಂಕುಲು ರಂಜಿ 15ಕ್ಕೆ ಸನ್ಮಾನ ಅವಮಾನ ಮನ್ಪುವ ಬಹುಮಾನ ಕೊರ್ಕ ಬಹುಮಾನ ಅವಮಾನ ಅಲ್ಲ ಬಹುಮಾನ ಕಮಲದಿ ಓಡಂದಿತ್ತ ಕಂಡ ಇಜ್ಜಿ ಕಮಲದಿ ಓಡ್ ಬಂದಿತ್ತ ಕಂಡ ಇಜ್ಜಿ ಕಂಡಡ ಪೂರ ಒಂದು ಬೈದ ಹರಿದ ಎನ್ನ ಕಂಡನಿಕ್ಕೆ ಇನ್ನೊಂದು ಉಳ್ಳೇರು ಇನ್ನ ಮದಿಮೆ ನಿನ್ನ ಹೊಸ ಗುರ್ತದ ನಂದು ಮಾರತಿ ಹೊಸತ್ತು ಬನ್ ಚಾನಲ್ ಗುರ್ತಾತೀನಿ ಇಲ್ಲಡು ಕರಬಿಸಲ ಕನ್ಕನೆ ಪಾರ್ದು ಬಲೆ ಮಾತ ಎನ್ನ ಇಲ್ಲಡು ಕರಬಿಸಲ ಕನ್ಕನೆ ಗೌತು ಯಾನ್ ದಾಲೆಜ್ಜಿ ಮುಲ್ಗ ಬತ್ನಿಕ್ಲೆ ಜಪ್ಪರ ಮಾತ್ರ ಇಲ್ಲಾಡು ಯಾನು ಉಪ್ಪಿನ ಬರ್ಪಿನ చెప్పుని టైర్డ్ ఆడ అచ్చు పోయినా ఏ మది ಮೇಲೆ అచ్చు పోయి దాదాగా వస్తా ಬರ್ಪನ ಜಾಲತನಿಲ್ಲ ಓಪಿನಿಂಗು ಇನ್ಸ್ಟಾ ಐಡಿ ಫೇಸ್ಬುಕ್ ಗುರ್ತಾಂಡು ಎಕ್ಸ್ಪ್ಲೈನ್ ಮಲ್ಪೂಡಾಪುಂಡು ಅಂಚನೆ ಬನ್ನಿ
औजी माता दी का औजे दी का दाय पंडा नमक कोणते कासा ओढ गवतो दादा मनपुनी ಈ ಬರ್ಪುಣಂಡ ಶುಕ್ರವಾರ ಪಾನ ಎಲ್ಲ ಬಯ್ಯ ಬರೋಡಿ ಇದೆ ಬಲ ಪೊಯ್ ಅಲ್ಲ ಊರು ತೀಲ ಕಾಪುಂಡು ಎನ್ನ ಎನ್ನ ಬರ್ರೆ ಪಂಜಾತುಲೆ ಯಾ ನೀ ನಾನು ಕೋಡ ಲೇದ ಅಚ್ಚುಲ ಲೇದಲ್ವ ಅನಿತ ನೀ ನಾನು ಪಕ್ಕಡ ಬಂಡ್ರೆಜ್ಜಿ ಯಾನು ಡೌಟಿ ರಜೆ ಇತ್ತಲ್ಲ ಬರ್ತೆ ಅಂದು ನಿಕ್ಕು 3 ದಿನ ರಜೆ ಹಾಪುಂಡು ಶುಕ್ರವಾರ ಬರ್ತಾಡ ಶನಿವಾರ ಐತಾರ ರಜೆ ಐತಾರ ಮಧ್ಯಾಹ್ನ ಬರ್ಪುಂಡು ಎಂಕುಲು ಸೋಮವಾರ ಬೇಲೆ ಬೋಡ ಹಾಪುಂಡು ವನಿತಕ್ಕ ಟ್ರೈನ್ ಉಂಡಾ ಮಾತ ಬಲೆ ವನಿತ ಟ್ರೈನ್ ಉಂಡಾ ಈ ಟ್ರೈನ್ ಬಲ್ಲ ವನಿತ ಕೋಡ ಅಚ್ಚಲ ಇದ್ದಾವ ಅಪ್ಪನ ಪೋದು ಬಲ್ಲೆ ಬಕ ಇದಾದ ಕೊಪ್ಪ ಕಾಂಡೆ ಪೋದು ಬಯ್ಯ ಬರ್ಪುಂಡು ಬಂದೆಂದನಾ ಪೋದು ಮುಟ್ಟುನಗರಿ ಮಧ್ಯಾಹ್ನ ಹಾಪುಂಡು ಮಾರಯ್ಯ 10 ಗಂಟೆ ಬಸ್ ಅಂಡ 1 ಗಂಟೆ ಕಾಲ್ನೆಲ್ಲ ಅಡುಪ ಅಲ್ತು ಬೊಕ್ಕ ಪಿರ ಬರ್ಪಿನ ಅಂದ ಪೋಪಿಂದು ಅಲ್ಪ ಜಪ್ಪುನೆ ನಮ್ಮನೆ ಹಾಪುಂಡು ಮಂಡಪುರ ಕಕ್ಕೆರ ಬರ ಬರ್ಪುಂಡು ಐತಾರ ತಾನಿ ಕಾಂಡೆ ಪಿದಾಡುವ ಇಂಕ್ ಬಂಟ್ವಾಳದ ಟ್ರೈನ್ ಸೀದಾ ಸುರತ್ಕಲ್ಗೆನಾ ಯಾನತ್ತು ರಜೆ ಮಲ್ತಿಂದ ಎಂಕ್ ಮದುವೆ ರಜೆ ದಿಕ್ಕಂದು ಮದುವೆಗೆ ದಿನ ರಜೆ ಹೋದು ಸಾಂಗ್ ಪಂಡರು ಯಾನ್ ಬರೋಡ ಬಲ ಈ ಸಾಂಗ್ ಪನ್ಪನ ಸಾಂಗ್ ಪಂಡ್ರಿ ಬಲ ಬಕ್ಕ ಪಿಲಿಪುರ ಉಂಡು ಎರಡ ಶೋಭಾ ಪಂಡರು ಪಿಲಿ ಹ್ಯಾಂಗ್ ಕೊರ್ಪಾರ ಅಡ್ಡೊಂದು ಬಲೆ ಆಡ ಕಾಸು ಕೇಂದ್ರ ಇಜ್ಜಿ ಪದ್ಯ ಪಂಡದು ಬೋಡು ಸ್ಟೇಜಿದು ಏನ್ರಿ ಹಾಯ್ ಅಕ್ಕ ಹಾಯ್ ಆಜ್ ದಿನ ಆಜ್ ರಜೆನಾ 7, 8, 9, 10, 11, 12 ಸರಿ ಆಪು 7ಕ್ಕೆ ಬರ್ಪನ ಆಜಕ್ಕೆ ಬರ್ಪನ 7ಕ್ಕೆ ಕಾಂಡೆ ಕತೆ ಆಯ್ತಾ ಆನೆ ಅರಸಿನ ಡ್ರೆಸ್ ಬತ್ತಾತನ ಪಜ್ಜುನ ನಾನು ಉಡು ಮಾರ್ರೆ ಎಲ್ಲಂಜಿ ಅವು ಪೊಲ್ಲು ದಿನ ತಿಕ್ಕೊಳೋದು ಎನ್ನ ಸೀರೆ ಮಾತಾತಂದು ಶೋಭಾ ಎನ್ನ ಸೀರೆ ಬರೋದೆತ್ತಾತು ನನ್ನ ಚೂಡಿದಾರ ಮದ್ರೆಂಗಿಗ ಓಡೆಂಕು ಖಾಲಿ ವನಸ್ಸು ಚಾ ಕೊರ್ತ ಆತೆ ಜಾಸ್ತಿ ಕೇಳಂಡ ಅಲ್ಪ ಪಾಯಸ ಉಂಡ ಅವು ಕೊರ್ಕ ಏಳಿಕ್ಕೆ ಬಯ್ಯ ಬರ್ಪೆ ಮಧ್ಯಾಹ್ನ ಕತೆ ಯಾ ಬರ್ಪುಜಿ ಇನ್ನ ಮದುವೆಗೆ ನಿಖುಲು ಎತ್ತು ಬೈದಾರು ಅಬ್ಬಾ ಏತ್ತು ಲೈದ ಏರಾನು ಪನ್ಪುಂದಲೆಗ ಶೋಭಾ ಮುರಾಣಿ ಪುರ ಏರನ್ನು ಗಮ್ಮತ್ತಿಲ್ಲ ಎತ್ತಿಲಕ ಪನ್ಪಲ ಅಲ್ಲಿ ಯಾನು ಏತು ಲೈದಾರು ಬಂಡದು ಪಜ್ಜುಡ ಪಂತೆ ಡ್ರೆಸ್ ದಾದ ಪಂದು ಅಂದ ಅಭಿನ ಲುಂಗಿಲ ಶರ್ಟ್ಲೆಗೆ ಐಕ್ ಪಜ್ಜು ಬಂಡೆ ಲುಂಗಿ ಆರೆ ಪಾಡ ಅಜ್ಜರ ತಾರೆ ಪ್ರಾಯ ಆತನತ ಜವನೇ ಲುಂಗಿ ಬಾಂಡ ಅವಳು ఆయన ಮದುವೆನ ಕಾರ್ ಒಯ್ ಪುಡ್ಚ ಕುತ್ತನ ಅತ್ತತ್ತು ಅಕಲ ಒಂದೇ ಫಾರ್ಮಲ್ ಅವು ಓಲ್ಡನ್ ಅಂದ ಅಭಿ ಬೇರೆ ಪ್ರೀತಿರ ಬಂತೆಗೆ ಎಂಗ್ಳು ಮುಂಡುಲ ಶಾಲೆ ದೆಪ್ಪುಗ ಪಜ್ಜಂಡೆ ಈ ಬೋರ್ತ್ರ ಮುಂಡು ಶಾಲೆ ದೆಪ್ಪು ಯಾನ್ ನಿಕಲ್ ಒಟ್ಟಿಗಿಜ್ಜಿ ಯಾನ್ ದೆಪ್ಪುನ ಬೇತೆರೆ ದೆಪ್ಪುನು ಅಂಡದು ಆನಿ ಬೊಕ ಮೆಹಂದಿಗೆ ಬೇತೆ ಆಯ್ತ ಡಿಫ್ರೆಂಟ್ ಆಯ್ತಾಗಲ್ಲ ನಿಗಲ್ಲ ಮುಜ್ಜ ಅಂತ ಕಲ್ಲರ್ ಒಂಜಿ ಅವು ಗೌ ಪ್ರೀತಿ ಬಂತೆಗೆ ಬರ್ತ ಒಟ್ಟಿಗೆ ದೆಪ್ಪುಗ ಅಂದು ತೂರ್ನ ದಾದ ಬಂಡದು ಅವು ಅಭಿಯಾನ ಮುಂಡುಲ ಹಂಗಿರ ಪಾಡು ದಯ ಬಂಡ ನಿಕ್ಲೆ ಮಾಮಾತ ಮುಂಡು ಒಬ್ಬರು ಎತ್ತ ಪಾಡು ಜೇರು ಟೆನ್ಷನ್ ಎತ್ತ ನೆಂಚ ಕುರ್ತಾ ಅವು ಮಾತ ಪಾಡು ಅವು ಮಾತ ಸ್ಟೈಲ್ ಇತ್ತದ ಮದಿಮೆ ಕವಿತಾಗತ ಅಲ್ಲಿಗೆ ಪುದರ್ ಮಾತ್ರ ಮದಿಮಾಲ್ ಬಂಡದು ಗೌಜಿ ಎಂಕುಲು ಅಂದು ಅಲ್ಲಿ ಒನಸು ಮಾತ್ರನ ಒನಸು ಬಕ್ಕ ನಿನ್ನ ಎಂಕುಲು ಪೋನಾಗ ಬಸ್ ಮುಟ್ಟ ಬಿಡ್ಪ ಬಸ್ಗೆ ಮಿತ್ತಾರ್ಪಾದ ಬಿಡ್ಪ ಟಿಕೆಟಿಗೆ ಮಂತ್ ಬೋಡು ಬಂದಾಗಲ್ಲ ಬರ್ಪಾದ ಸುರತ್ಕಲ್ ಬರ ಅಲ್ಪಲ್ಲೆತ್ತ ಬೇರೆ ಬರ್ಪ ಬಕ್ಕ ಬಸ್ಗೆ ಮಿತ್ತಾರ್ಬೇಕಲ್ಲ ಬಾಂಬೆ ಬೋಡ್ ನಾನು ಆತೆ ಬೊಕ ದಾದ ಬೋಡು ಕಾಸು ಒಂಜಿ ಬುಡ್ದು ದಾದ ಕೇಳಿ ಮಾಲ್ ಬೋಡ ಗಂಗಸರ ಬೋಡ ಪಾಟಿ ಬೋಡ ಎಂಕು ಅಂತೆ ಬೇಗ ಮದಿಮೆ ಅಂಡು ಶೇ ಈತ್ತೆ ಆತಡು ಶೋಭಾ ಗುಣಾಕರ್ ಕಾಲ ಆಯಕ್ಕ ಗುಣಕರ್ ಲೈಕೂರ್ಲೇವೆ ಎಂಚೊಲ್ಲರು ಸೌಖ್ಯನೇ ನಿಖುಲು ಎಲ್ಲ ಬೈಜರ್
ನಿನ್ನ ಮದುವೆಗೆ ಇದ್ದಾನೆ ಈ ಏರ್ಲ ಬೈಜಾರ್ ಬಂದ್ರೆ ಆ ತೂಲವನಿತ್ತಲ್ಲ ಪನ್ಪುನು ಅಲ್ಲಿ ಏರ್ಲ ಬೈಜಾರಿಗೆ ಅಲ್ಲ ಇದಲ್ಲೇ ನಾನು ಮದುವೆನಾಗ ಇದು ಬೈದ್ವೆ ಅಚ್ಚಗೆ ತಮ್ಮನ ಬಾಡಿ ಆ ನಲ್ಲೊಟ್ಟು ಬರ್ಪೆ ಅಚ್ಚುಗುಂಡತೆ ತಮ್ಮನ ಬಾಡಿ ಆ ನಲ್ಲೊಟ್ಟು ಬರ್ಪೆ 2019 ಆತನ ಬಕದಾದೇಕಿ ಲೆಪ್ಪು ನಾನು ಹೋಲಿತೆ ನಾನು ಯೂಟ್ಯೂಬ್ ಮಂದಿ ಜಪಗ ಇಲೆಪ್ಪರ ಶೋಭ ಮೋಲ್ ವನಿತ ವೈದಲ್ಲ ಅಂದು ಗುಣಕರ್ ಕಾರ್ಲ ಒಂಜಿ ಲೈಕ್ ಕೊರಿಯರ ಥ್ಯಾಂಕ್ಸ್ ಅವೇ ದೇವರೇ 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 ಡಾಯಿಗೆ ಸೊಬ ಮುದ್ದೊಳ್ಡಾಗ ಪಾಪಯ ಮಾತ ಜೋರು ಬಂತೀರಿ ಈ ಸಾಂಕಿನ ತಂಚ ಪಾಪ ಅವೇ ಬ್ಯಾತಕ್ಕನ ಬತ್ತರ ಬಿಡ್ಪುಜವು ಕಾಸು ಮಸ್ತ್ ಬೋಡು ಸಾಂಗ್ ಬಂಡ ಏತು ಬೋಡು ಅವು ಜೋರುಂಡಿಗೆ ಜೋರುಂಡಿ ನೆರ್ಪುಂಡವು ನಾಯತ ಮುದಲು ಈ ಮಲ್ಲ ಇವಾಗ ಸಾಂಕಿನ ತಾಂಚ ಪಾಪವು ಈ ಮಲ್ಲನಗ ಸಾಂಕ್ಯರ ಬಲ್ಲಿತ್ತು ಸೋಬ ತುರಗ ಮಾತ್ರ ಪಾಪವು ನಮ್ಮ ಇಲ್ಲಡುಂಡು ಮೂಜಿ ಬಟ್ಟಲು ಬೋಡು ಚಪ್ಪೆಲ್ಲ ಆಪುಡು ಸರಿ ತಿನ್ಕೊಂಡವು ಶೋಭಾ ಈಗ ರಾಸಿ ವನಸ್ಸು ರಾಸಿ ವನಸ್ ಐಕು ಸರಿ ತಿನ್ಕೊಂಡವು ಪ್ಯೂರ ಬ್ರೀಡಾ ಪ್ಯೂರವು ಶೋಭಾ ಅವತ್ತ ನಿಮ್ಮ ಮಕ್ಳಿಗೆ ಜೋರು ಇಪ್ಪತ್ತೆ ಹಾಂ ಕೈ ಕರೆದ ಪೂರ ಪ್ಯೂರ್ಗೆ ಸಪ್ರ ಪೂರ ಒಂಟೆವು ಯಾನಕ್ಕೆ ಪಂಪಿನ ಒಂಟೆದಗಿನ್ನಿಂದು ಒಂಟೆನೆವು ಹೊನ್ನತ್ತ ಶೋಭಾ ಜಿರಬೆಲ್ಲ ಕಂದು ಬಾಯ್ ಆನ್ಮಗೆ ಸೋಂಪೆ ಕಿನ್ನಿ ದಿನ ಕೊರವ ಶೋಭಾಗೆ ಗೌತುಗು ಅವು ಕಿನ್ನಿ ದಿನ ಗೌತುಗು ನಾಯ್ದು ಕಿನ್ನಿ ಕೊರವ ಅವು ಕಿನ್ನಿಲ ಸೆಕೆಂಡ್ ಇರ್ದು ಜಾಸ್ತಿ ದೀಪುಜಿ ಎರಡು ಅಂದು ನಾನು ಒಂದ್ಸರಿ ದಿಂಡ ಕೊರವ ಒಂಜಿ ಕಿನ್ನಿ ಬೀಡು ಮಲ್ಪುಂಡ ಒಂಜಿ ಕಿನ್ನಿ ಹೆಂಗೆ ಬೋಡು ಅಲ್ಲ ಒಂಜಿ ಕಿನ್ನಿ ಆಗಿ ಬೋಡಿಗೆ ಅವು ಆನತಯ ಬೀಡು ಬಂದ್ರೆ ಒಂಜಿ ಕಿನ್ನಿ ಆಗಿ ಕೊರವ एक ನರಮಾನಿ ಅಟ್ಯಾಚ್ಮೆಂಟ್ ಜಾಸ್ತಿ ವೈಕೈಕ ಅವು ನೆತ್ತಲ್ಲ ಕಥ ನಮ್ಮ ಅಂಚಿನ ಕುಡಂಜಿ ನಾಯಿಂಡು ಎಂಚಿನ ಕುಡಂಜಿ ಎಂಚಿನ ಲ್ಯಾಬ್ ಒಂದು ಲ್ಯಾಬ್ದಲ್ಲ ಕಥ ಲ್ಯಾಬ್ಗಳು ಅಂಚೇನು ಜನಕ್ಕಲ್ನ ಮಸ್ತ್ ಗುರ್ತಾಯ್ತು ಡಾಬರ್ ಮ್ಯಾನ್ ಲಕ ಅತ್ತು ನಮ್ಮ ನೆತ್ತ ಲ್ಯಾಬ್ ಉಂಡತ ಅವಂಚೇನಿ ಜನಕ್ಕೆಲ್ಲ ಅಟ್ಯಾಚ್ಮೆಂಟ್ ಮಸ್ತ್ ಆಯ್ತು ಅವು ಜನಕ್ಕೆ ನರಮನ ಒಟ್ಟಿಗೆನೇ ಇಪ್ಪುನು ಪೋಪಿನಿ ಬರ್ತೀನಿ ಇಬ್ಬರ ಪಾಪ ನಾಯಿ ಓ ಒಂದು ಜನ ಈಚಿನ ಮಾರಾಯ್ತ ಬುದ ಬಂತೀನಿ ಐತಿ ಕೊರೆಪುಂಡ ಶೋಭಾ ಎಂಡೆತ್ತಿದು ರೋಡ್ ಪಿಲ್ಲರ್
ಪೋಲಿಯಾ ಉಪ್ಪಿಟ್ಟು ಪಾಂಡಲ ತಿನ್ಪುಡು ಒಟ್ಟಾರೆ ಈಗ ಬಡವಾಗ ಬಂಜಿ ಸಿಂಜೋಡು ಉಪ್ಪಿಟ್ಟು ಕಿಪ್ಪುಟ್ಟ ಎಂಚಿನ ಸಂಘ ಭಾಷಣ ಕೊಂಡಲ ತಿನ್ಪುಂಡವರು ಕೋರಿ ಮೀನು ಖಾರ ಆಯ್ತಾ ಖಾರ ಮಾತ ಪಾಡ್ ನಾಯಿ ಕೊರೆ ಬಂದ ಬಕ್ಕ ಅತ್ತಿ ಮ್ಯಾವ್ ಅನ್ಪುಣ ಅನ್ಕೇನಿ ಮ್ಯಾವ್ ಮ್ಯಾವ್ ಅನ್ಪುಣ ಬೋ ಬೋ ಅನ್ಪುಣ ಸೋಬಾ ಇಲ್ಲಡಿತ್ತೀನಿ ಅನ್ಪೂರ್ಣಿ ಅಂದ ಕೊರೆ ಪುಂಡಿಗೆ ಅಂಚನವ್ ನಾಯಿ ಸೋಬಲ ಬಂದು ಮುಂದುಲೆಗೆ ಕೊರೆ ಪುಂಡಿಗೆ ಅಂಬೂ ಬಂದಿನಿ ಐಕ್ ಬೆಲ್ಟಾ ಪೂಜಿ ನಾಲಿಗೆ ಸಪೂರ ಬೆಲ್ಟಾ ಪೂಜಿಗೆ ನಾಲಿ ಸಪೂರಾಗೆ ఇది ఇజ్జి బై జాజర ఓడిపోతున్నది ಅದನ್ನ ಸುದ್ದಿ ಇಜ್ಜಿ ಸೋಲಿತ ಐಕಿಂದು ಬಾಡಿಯಾ ನೂಲು ಸುಂದು ಕೆಕ್ಕಿಲಿಗೈತ ಇದು ಮುಂತು ದಿನ ಬಿಟ್ಟು ನೂಲು ಸುಂದು ಸಪ್ಪ ಸರ್ತಪ್ಪುಡದ ಟೈಟ್ ಸುಂದು ಬಿಡು ಅವು ಅಂಚಿಲ ಬಾಯಲ್ಲಿ ಇಂಚಿಲ ಬಾಯ ಎಲ್ಲಡೆಪ್ಪುಡು ಸಪೂರಲ್ಲಿ ಉದ್ದ ಓ ಇಂಚ ಉದ್ದ ಮುಸುಡ್ಡು ಗೋಂಗೂರು ಕಪ್ಪೆಲಕ ಊಂಕೊಂಡವು ಕನ್ನ ಕೂಡ ನಮ್ಮನ್ನು ಬಿಡ್ದೆ ಬೈನಿ ಆ ಜನ ಈತ ಬರ್ಪಿಜಿ ದಾರದ್ದೇ ಗೊತ್ತಿಚ್ಚು ಮಾರ್ರೆ ದೇವಾ ದೇವ दादा कजिपु ಏತು ಸರಿ ಕೇರೋ ಸವೆನ್ನ ಕಜಿಪುದ ಟೇಸ್ಟೇ ಓನು ದಾಲ್ ಬೊಕ್ಕ ಬೀನ್ಸ್ ಉಪ್ಪು ಕರಿ ಆತೆ ಯಾವನ್ ಪುಜಿ ಅಕಲಿಗೆ ಇಲ್ಲ ನಮ್ಮ ಕೂಚಿ ಎಂದು వనితన మనసండ సో ಅವನ ಸಾದೆ ಬರ್ಪುನ ಅಂದು ಅತ್ತ ಶೋಭಾ ಈ ಕಡೆ ತಮಿಳ್ದ ನಮ್ಮದು ಅವಸ್ಥೆಯ ಊರ್ದೇನಾ ಒಂದು ಒಟ್ರಸಿ ಪಾತೇನು ಬೋರ್ಡ್ ಪಂದೆ ಮಾಡ್ತೀನಿ ಮಾತ್ರ ಏರಾದ ಅದನ್ನು ಐಕೆ ಹಾಕಲ ಅಂಜ ದೇವರೇ